ನಮಸ್ಕಾರ. ತುಳುವ ನೆಲ ಮಾಮಲ್ಲ ಕಾರ್ಣಿಕದ ನೆಲ, ದೈವದೇವರನ ಅಡಿಯಂಗನ ಅಂಚಿತ್ತಿನ ದೈವದ ಕಲ ಒಂಜಾತು ಜೋಕುಲು ಆ ಸತ್ಯುಳಿನ ನಂಬೊಂದು ತಾಂಗಂಡ ತಮ್ಮಲೆ ನಿಕುಲೆ ಪೆದ್ದಂಡ ಅಪ್ಪೆ ನಿಕುಲೆ ಪಂಡದು ನಂಬಿನಡೆ ಇಂಬು ಕೊರ್ಪುನ ಸತ್ಯ ಚುತ್ತುಳಿನ ಏತು ಸಾಧ್ಯತೆ ಉಂಡು ಆತು ಒಲಿಸವು ನಂಚುತ್ತಿನ ಆಮುಖೇನ ಸಾಮಾಜಿಕ ಸ್ವಾಸ್ಥ್ಯನ ಒರಿಪು ನಂಚುತ್ತಿನ ಮಲ್ಲ ಪ್ರಯತ್ನಡು ಒಂಜಿ ಪೊರ್ಲ ಕಂಟದ ಒಂಜಿ ಕುಟುಂಬ ವ್ಯವಸ್ಥೆ ಪಂಡ 14 ವರ್ಗಲ ಒಂಜಿ ಕುಟುಂಬದ ಲೆಕ್ಕ ನಡತಿನಂಚಿತ್ತನ ಕಲ ಇತ್ತಂಡವು ದೈವದ ಕಲ ಅಂಚಿತ್ತಿನ ಕೋಡಿಯೇಟ್ ನಡಪುನಂಚಿತ್ತಿನ ವಿಶೇಷವಾದ ಸತ್ಯ ಚಿತ್ತುಳ್ನ ಕಾರ್ಣಿಕ ಅವಲಿಪ್ಪುನಂಚಿತ್ತಿನ ಕಟ್ಟುಪಾಡು ಪರಂಪರೆ ಅವಳ ಆಯಿನಂಚಿತ್ತನ ವ್ಯತ್ಯಾಸದ ಬಗ್ಗೆ ಒಂಜಾತು ತುಳಿಪು ಒಂದೇನು ಪೂರ ಸಮಾಜಕ್ಕೂ ತೆರಿಪಾಯಿರಬೋಡಾದ ಮಲ್ತೊಂದು ಬತ್ತನಂಚಿತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮನೇ ದೈವದ ಕಲ ಕಾರ್ಯಕ್ರಮ ಬಂದುಳೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪುನಂಚಿತ್ತಿನ ನಮ್ಮ ಟಿವಿದ ದೈವದಗಲ ಕಾರ್ಯಕ್ರಮ ನಿಕಲು ಮಾತಿರ್ಲ ತೂಡು ಅಂಚಿನ ಒತ್ತು ಸಕೈಡ್ ಆಭರನ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಮೊಕುಲ್ನ ಸಹಕಾರವನ್ನು ನೆಂಪು ಮಲ್ತೊಂದು ನಿಕಲು ಮಾತಿರ್ಲ ಇನ್ನಿತ ದೈವದಗಲ ಕಾರ್ಯಕ್ರಮಡು ದೈವಾರಾಧನದ ಬಗೆಟ್ ಒಂಜಾತ ಜನಕುಲ್ನ ದೂರ ಜನಲುಂಡು ಆತ ಮಾತ್ರ ತಂದ ದೈವಾರಾಧನದ ಮಿತ್ತು ಆಪುನಂಚಿತ್ತನ ಒಂಜಾತ ಸವಾರಿಲುಂಡು ಐತೊಟ್ಟಿಗೆ ನೇಮ ನಡಾವಳಿದ ಸಂದರ್ಭ ನಡಪುನಂಚಿತ್ತನ ಕೆಲವೊಂದು ವ್ಯತ್ಯಾಸ ಉಂಡು ನೆತ್ತ ಬಗೆಟ್ ನಮ್ಮ ಮಾತ ಸಮಾಜ ಸರಿತೋಕೊಡು ಎಂಚ ಕುಣಪಿನಿ ಪನ್ಪನ ಬಗೆಟ್ ಪಾತ್ರಗತ ಮಲ್ಪೊಡಾತಂಡು ನಮ್ಮೊಟ್ಟಿಗೆ ತುಳುನಾಡದ ಒಂಜಿ ಪ್ರಖ್ಯಾತ ನೇಮಕಟ್ಟು ನಕ್ಲೆಡು ಐಟ್ಲ ಶಿಸ್ತದ ನೇಮಕಟ್ಟು ನಕ್ಲೆಡು ಪ್ರಖ್ಯಾತ ಪ್ರಾಚೀನ ಕ್ಷೇತ್ರದ ನೇಮಕಟ್ಟು ನಕ್ಲೆಡು ವರಿ ಆಯನಂಚಿತ್ತಿನ ಎಲ್ಯಪ್ರಾಯದ ಮಲ್ಲ ಸಾಧಕೆ ಆಯನಂಚಿತ್ತನ ಗೌರವಾನ್ವಿತ ಜನ್ನ ಬುಡೋಳಿ ಜನಾರ್ದನ್ ಬುಡೋಳಿ ಮೇರೆ ನಮ್ಮೊಟ್ಟಿಗೊಳ್ಳಿರೆ ಅರಣ್ಯ ಲೇಸಲು ಮೋಕೆಡು ಎತ್ಕೊಂಡಲ್ಲ ಜನ್ನನ ನಲಿಕೆ ಸಮುದಾಯದ ಅಧ್ಯಕ್ಷರಲ್ಲಂದು ಒಂಜಾತ ದೈವಾರಾಧನೆ ಕ್ಷೇತ್ರಡು ಪುಗರ್ತೆ ಪಳೆಯನರ್ಲಂದು ನಿಖಲು ಮಾತಿರ್ಲಿತ್ತೆ ಲೆಪ್ಪು ಕೊಡ್ದು ಜನ್ನನ್ನಡ ಪಾತ್ರಗತೆ ಮಲ್ಪಲಿ ಆಜಿ ಮೂಜಿ ಆಜಿ ರಡ್ಡು ಮೂಜಿ ವರ್ಮ 4-0-1-0 ನಿಖಲು ಲೆಪ್ಪು ಕೊರಲಿ ಪಾತ್ರಗತೆ ಮಲ್ಪಲೆ ಒಂದು ನಿಖಲ್ನ ಕಲ ಒಂದು ನಿಖಲು ಆರಾಧನೆ ಮಲ್ಪನ ಕಲ ದೈವದ ಕಲ ಜನ್ನನ ದೈವಾರಾಧನೆದ ಬಗೆಟ್ಟು ಪ್ರಸ್ತುತ ನಂಗೆ ಭಾರಿ ಬೇಜಾರು ಕೊಲ್ಲು ನಂಚಿತ್ತನ ಸ್ಥಿತಿ ನಿರ್ಮಾಣ ಆತ ಹಿರಿಯ ಪಿರಿಯಾಕಲೆ ಕಾಲೊಡ್ದಿಂಚ ದೈವಾರಾಧನೆ ಭಾರಿ ಅದ್ಭುತವಾದ ಸಂಪನ್ನ ಒಂದು ಬೈತನ ಅಂಚಿತ್ತಿನ ದೈವಾರಾಧನೆ ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ನೂಲು ಪಾಡ್ನಕ್ಲದ ಬತ್ತಿನ ದೋಲು ಪಾಡ್ನಕ್ಲವರೆ ಮುಟ್ಟು ಒಂಜಿ ಕೂಡು ಕುಟುಂಬದ ಲೆಕ್ಕ ಅದಬೇದ ತೂಪುನ ಅವಳುವೆ ಅದಬೇದ ತೋಜಿಂಡ ಅವಳು ನಡಕಡೆ ಮಾತಿರ್ಲ ಒಗ್ಗಟ್ಟಿಡು ಒವೇ ರೀತಿದ ಓಲೆ ಕೊರಂದೆ ಆಮಂತ್ರಣ ಪತ್ರ ದಾಂತೆ ಆಯಾಯ ಪುರ್ತುಗು ಆಯಾಯ ಕಟ್ಟು ಪರಂಪರೆ ಆಯಾಯ ರೀತಿಡು ಬಾರಿ ವಿಜೃಂಭಣೆ ನಡಪುನಂಚಿತ್ತನ ಒಂಜಿ ಕಟ್ಟುಪಾಡು ತುಳುನೆಲತವು ಅಂಚಿತ್ತ ನಡೆ ಇನ್ಕೋಡೆ ನಂಗೆ ಮಾತಿರಿಗಲ ಒಂಜಿ ಬೇಜಾರು ಕುಳ್ಳ ಪರಿಸ್ಥಿತಿ ಆತನ ಆಯ ನಿಂಬೆದೂರ್ನು ಇಮೇನ ಆಯದೂರ್ನು ದೈವಾರಾಧನೆ ಅವಳು ಪ್ರದರ್ಶನ ಆಪನೆ ಅವು ಒಂಜಾತು ಜನಕ್ಲೆ ಬೇನೆ ಆಪನೆ ದೈವಾರಾಧನೆ ನಿಕ್ಕಲ್ನ ಹಿರಿಯ ಹಾಕಲು ಆರಾಧನೆ ಮಲ್ತೊಂದು ಬತ್ತನಂಚಿತ್ತನ ಕಟ್ಟು ಪರಂಪರೆ ಹೆಜ್ಜೆತ್ತು ಅಂದ್ರೆ ಎಂಕಲ ಹಿರಿಯ ಹಾಕಲು ಕಾರಳು ಆರಾಧನೆ ಮಂತು ಮಾತ್ರ ಬಂಡ ಬಾರಿ ಹಿನ್ನೆಲೆ ಉಂಟು ಯಾರು ಎಲ್ಲೇ ಪ್ರಾಯದ ಹಿರಿಯ ಹಾಕಲು ಅಜ್ಜ ಬಿಜ್ಜನ ಕಳುದಿಂಚ ಆರಾಧನೆ ಮಂತು ಬತ್ತಿನ ಒಂದು ಅವೆಟ್ಟು ಇತ್ತ ಬದಲಾವಣೆ ಆಗ್ತಾನೆ ದುಂಬುದಕ್ಕೆಲ್ಲ ನೇಮಗಳು ಇತ್ತಗೆಲ್ಲ ಬದಲಾವಣೆ ಆಗ್ತಾನೆ ಬದಲಾವಣೆ ಮಸ್ತ್ ರೀತಿಯ ಬದಲಾವಣೆ ಆಗ್ತಾನೆ ಎನ್ನ ಅನುಭವ ಪ್ರಕಾರ ಒಂಜಿ ಬದಲಾವಣೆ ಏತ ಬಂದ 4 ರೀತಿಯ ಬದಲಾವಣೆ ಬನೋಲಿ ಓಲ್ ಮಾತ್ರ ಬಂಡ ಬ್ರಿಟಿಷರ್ ನಕಲ ಕಾಲವು ದುಂಬು ನಮ್ಮ 200 ವರ್ಷ ನಾವು ಬ್ರಿಟಿಷರ್ ಆಳ್ವಿಕೆ ಬಂತಾರೆ ಐಕು ದುಂಬು ಮುಸ್ಲಿಂ ರಾಷ್ಟ್ರ ದೊರೆ ನಕಲು ಆಳ್ವಿಕೆ ಮಲ್ಪನ ಕಾಲಡು ದೈವಾರಾಧನೆ ಪಂಡ ಖಾಲಿ ಸೀಮೆಗೆ ಸಂಬಂಧಪಟ್ಟ ದೈವಗಳು ಮಾತ್ರ ಇರ್ತಂದು ಆ ಕಾಲಘಟ್ಟಡು ಗ್ರಾಮ ದೈವ ಅಥವಾ ಕುಟುಂಬ ದೈವ ಮನೆ ದೈವ ಅನ್ನೋ ಇಜ್ಜಾನೆ ಅವಿರ್ದಕ್ಕ ಬ್ರಿಟಿಷರ್ನ ಕಾಲೋಡು ಈ ಸಂಗ್ರಾಮ ಅನ್ಪಂಚನ ಕೆಲಸ ಕಾರ್ಯ ಒಂಜಿ ನಮ್ಮ ಸ್ವಾತಂತ್ರ್ಯಕ್ಕೋಸ್ಕರವಾದ ಹೋರಾಟ ಮಲ್ಪ ಅವು ಗ್ರಾಮ ಸೀಮೆದ ಬುಕ್ಕ ಗ್ರಾಮ ದೈವಲ್ನ ಮಾತ ಆರಾಧನೆ ಮಾಡ್ತದೆ ಗ್ರಾಮಕ್ಕೆ ಸಂಬಂಧಪಟ್ಟದ್ದು 14 ವರ್ಗದಕ್ಕಲು ಸೇರಿದು ಅಪ್ಪ ನೇಮ ನಡಪಡುವ ಪಂಚನ ಪದ್ಧತಿ ಬರ್ತಂದು ಅವೇನ ಒಟ್ಟು ನಮಗೆ ಸ್ವಾತಂತ್ರ್ಯ ಸಿಕ್ಕಂಡ್ರಿ ಗ್ರಾಮ ಪ್ರತಿ ಒಂದು ಗ್ರಾಮಗಳ ಗ್ರಾಮ ದೇವರು ಉಂಡು ಪ್ರತಿ ಒಂದು ಗ್ರಾಮಗಳ ಗ್ರಾಮ ದೇವ ಅನ್ಪಂಚನ ಉಂಟು ತುಳುನಾಡು ಆರಾಧನೆ ಮಂತ ಬತ್ತು ಒಂದು ರಡ್ಡನೆ ಅವರ ದುಃಖ ದಾನ ಪಂಡ ಸ್ವಾತಂತ್ರ್ಯದ ನಂತರ ದಾನ ಪಂಡ ಗ್ರಾಮದ ದುಃಖ ಈ ದೈವಾರಾಧನೆ ಕುಟುಂಬಕ್ಕೆ ಸಂಬಂಧವಾದ ಬತ್ತಂಡು ಆಯಾಯ ಕುಟುಂಬಡು ಆಯಾಯ ದೈವ ನಮ್ಮನೆ ನನ್ಪಂಚನ ಬತ್ತಂಡು ಕುಟುಂಬದ ದುಃಖ ಇತ್ತೆಂಜಿನ ಪಂಡ ಕುಟುಂಬದ ಪಂಡ ದಾನ ನಮ್ಮನೆ ಪಂಡ ಪ್ರತಿಯೊಂದು ಇಲ್ಲಲ್ಲ ವೈಯಕ್ತಿಕವಾದ ನಮ್ಮನಂಚಿನ ಕಾಲಘಟ್ಟ ಬರ್ತದೆ ಇದು ವೈಯಕ್ತಿಕವಾದ ನಮಗೆ ಒಂಜಿ ಪೊರ್ತುಡು ಒಂಜಿ ಇಲ್ಲಲ್ಲಿ 40 ಜನ ಇತ್ತೀರಿ ದೊಡ್ಡಪ್ಪ ಚಿಕ್ಕಪ್ಪ ಸಂಬಂಧ ಮಾತು ಒಂಜಿ ಕೂಡು ಕುಟುಂಬ ಅನ್ಪಂಡು ಇತ್ತು ಈತ ಮದುವೆ ಕೂಡಲೇ ಒಂಜಿ ಬಾಲಾಯಿ ಕೂಡಲೇ ನಾನು ಜಿಲ್ಲೆ ಕಟ್ಟಿರಿ ಮಂತು ಬರ್ತೀರಿ ಇತ್ತ ಪ್ರತಿ ಇಲ್ಲಲ್ಲ ನೀವು ಆರಾಧನೆ ಮಂತು ಬರ್ತೀರಿ ಇತ್ತೆ ಪ್ರಸ್ತುತ ಸ್ಥಿತಿ ಹೆಂಚೊಂದಂಡ ಈ ಮೊಬೈಲ್ ಮಾಧ್ಯಮ ಟಿವಿ ಮಾಧ್ಯಮ ಮಾತಾ ಬತ್ತಿನದಕ್ಕೆ ದೈವ ಅಜತತ್ವದೊಂದು ಅನ್ಪಂಚಿನ ವಿಷಯ ಅವನೊಂದು ಎರಡ್ದಾದ ಅಜತತ್ವದ ಪಂಡ
ಈ ದೈವಾರಾಧಕ್ಕೆ ಎರರುಳ್ಳೇರ ನೇಮ ಕಟ್ಟುನಕ್ಲಾದಿಪ್ಪು ಮನ್ಪುನಕ್ಲಾದಿಪ್ಪು ಅಂತ ಚಾಕ್ರಿ ವರ್ಗ 14 ವರ್ಗ ದಕ್ಕಲೆಲ್ಲ ತತ್ತದುಂಡು ಐನ್ ಸಮ ಮಲ್ಪೊಡಿಯರು ಪಂಡ ನಮನೆ ಸಮವಂತದ ಪೋಡು ಏರಿ ದೈವ ನಮ್ಮ ನಕ್ಲೆ ಇರುಳ್ಳೇರ ದೈವ ಭಕ್ತಿಯರು ಇರುಳ್ಳೇರ ದೈವ ಆರಾಧಕರು ಇರುಳ್ಳೇರ ಹಾಗೆ ಚಾಕ್ರಿ ವರ್ಗ ದಕ್ಕಲೆ ಇರುಳ್ಳೇರ ಅವನು ಸರಿ ಮಂತದ ಪೋಡು ಜನನ ಈ ರೀತಿ ಪಂಡಿನ ರೀತಿಡ್ ಅವನೊಂಚೂರು ಜನಕ್ಲಿಗೆ ಬದಲಾವಣೆ ಅದು ತೆರಿಪೋಡ ಎಂಚಕೆಂಡ ಮೂಲತವಾದ ನಮ್ಮ ಸತ್ಯಾರಾಧಕ ಸರಿಯತೆ ದೈವಾರಾಧಕ ನಮ್ಮ ದೈವಾರಾಧ ಸತ್ಯದ ಐಕ್ ಅಸ್ತಿತ್ವ ಪಂಡುಪುನವುದಾದ ಕೆಂಡ ನಮ್ಮ ಹೃದಯದ ಅಸ್ತಿತ್ವ ಇತ್ತು ನಂಬಿಕೆಡ ಅಸ್ತಿತ್ವ ಇತ್ತು ಐದು ಒಕ್ಕ ಓಡೆ ಮುಟ್ಟಕೆಂಡ ಪಜ್ಜಿ ಮೆಡಲ್ದ ಆರಾಧನೆ ಮಲ್ಪ ಪರಿಸ್ಥಿತಿ ಐದು ಒಕ್ಕ ಅನುಕೂಲ ಆಯ್ನಕ ಮನೆ ಮಂಚ ಬತ್ತನು ಸಾನ ಮುಂಡಿಗೆ ಮಾಡ ಗುಡಿ ಇಂಚಪುರ ಅಂಡ್ ಕಲ್ಲಡ ಆರಾಧಿತ ನೀಡಮುಟ್ಟ ಬತ್ತನು ಇತ್ತ ರಾಜ್ಯ ದೈವ ಸೀಮ ದೈವ ಮಾಗನ ದೈವ ಕುಟುಂಬ ದೈವ ಪಣಪುನ ವರೆ ಮುಟ್ಟೋ ಇತ್ತುಂಡು ಮನೆ ದೈವ ಪಣಪುನಕ್ಕೆ ನಮಕ್ ಕುಟುಂಬದ ಮನೆ ದೈವ ಮಾತ್ರ ಇತ್ತ ಪ್ರಸ್ತುತ ಇತ್ತ ಪೂರ ವಿಸ್ತಾರ ನಮ್ಮ ದೈವಾರಾಧನೆ ಪೋತುಂಡು ಆಂಡ ಈ ದೈವಾರಾಧನೆದ ಉಳೈ ಒಂಜಾತ ಸಾಂಪ್ರದಾಯಿಕ ಚೌಕಟ್ಟಲ್ಲಿ ಈ ಸಾರ್ವಜನಿಕವಾದ ಪಿದೈ ಬತ್ತಿನ ಕಾಲ ಏಪಾದಿ ಪಂಡ ಯಕ್ಷಗಾನ ನಾಟಕ ಚಲನಚಿತ್ರ ಅತ್ತಂಡ ವಿಡಿಯೋಗ್ರಫಿ ಫೋಟೋಗ್ರಫಿ ಒಂದು ಬತ್ತಿನ ಚಿತ್ರನ ಕಾಲ ಇಂದು ಕಂಪ್ಯೂಟರ್ ಯುಗ ಅನ್ಪೇರಿ ಈ ಮೊಬೈಲ್ ಟಿವಿ ಮತ್ತೆ ಬತ್ತದಕ್ಕ ದುಂಬು ನೇಮದ ಕಲಟ್ ಮಾತೆಲ್ಲ ಸೇರ್ದು ಆಂಜಕ್ಕಲು ಪಂಜೋಕು ಜೋಕುಲು ಪ್ರಾಯದಕ್ಕಲು ಮಾತೆಲ್ಲ ದೈವ ಬಂದಾಗ ಲಕ್ಕದುಂತು ಕೈ ಮುಗ್ಗಿನ ಇತ್ತಂಡಿ ಈತ ಲಕ್ಕದು ಉಂತುವೇರು ಕೈ ಮುಗಿಯರತ್ತು ಫೋಟೋ ತೆಪ್ಪೇರೆ ಹತ್ತಿರ ವೀಡಿಯೋ ಮಲ್ಪೇರೆ ಪ್ರತಿಯೊಬ್ಬರನ್ನ ಕೈಟ್ಲ ಹ್ಯಾಂಡ್ ಸೆಟ್ ಮೊಬೈಲ್ ಇತ್ತಿನದವರ ಅವು ಮಲ್ತು ಬರ್ಪೇರಿ ದುಂಬು ದೈವಗೋ ಆತ ಗೌರವ ಇತ್ತಂಡ್ರಿ ಆತ ಕಲೆಕಾರನಕ್ಲ ಇತ್ತಂಡಿ ಇತ್ತ ಕಲೆಕಾರನಕ ಉಂಡು ಇಜ್ಜಿಂದಿಜ್ಜಿ ಉಂಡು ಅಂಡ ಅವನು ಓಲ್ ಉಂಡ ಓಡೆ ಬೋಡ ಅಡೆಗೆ ಮಾತ್ರ ಸೀಮಿತವಾದುಂಡು ಅತ್ತ ಇತ್ತೆ ನಮ್ಮ ದೈವಾರಾಧನೆ ಒಂಜಿ ಕಾಲುಡು ಬ್ರಿಟಿಷರಿಡೆ ಬರೊಡ್ಡ ದುಂಬು ನೆತ್ತ ಬಗ್ಗೆ ದಾಖಲೀಕರಣ ಪನ್ಪನವ ಆದಿಜ್ಜನ್ರಿ ಕಾಳುವೆಲ ಆದಿಪ್ಪು ಮೆನ್ನರ್ ಆದಿಪ್ಪು ಮೊಕುಲ್ ಬತ್ತ ಮುಲ್ತ ಪಾರ್ದನ ಅತ್ತಂಡ ಮುಲ್ತ ಜೀವನ ಪದ್ಧತಿ ಮುಲ್ತ ಆರಾಧನಾ ಪದ್ಧತಿ ಒಂದೇನು ಪೂರಾಕಲು ದಾಖಲೀಕರಣ ಮಲ್ತೊಂದು ಬತ್ತೆ ಈ ದಾಖಲೀಕರಣ ಮಲ್ತೊಂದು ಬರ್ಪನ ಸಂದರ್ಭ ಅಕುಲು ಒಂಜಾತಿ ಭಾವಚಿತ್ರದ ಪೆರ ಶುರು ಮಲ್ತೇನೆ ಎಂಕುಲು ಶುರು ಪಂಡ್ ನಮ್ಮ ಪೆರಾರ ಕ್ಷೇತ್ರಡೊಂಜಿ ಎಂಕಲ್ನ ಬನ್ನಾಗ ಜರ್ಮನದ ಒಂಜಿ ಪೊಂಜೋ ಬತ್ತಂಡು ಬತ್ತಿನ ಸಂದರ್ಭ ಅವ್ರಿಗೆ ಫೋಟೋ ದೆಪ್ಪರೆ ಅವಕಾಶ ಕೆಂಡೆ ಆರೆ ದೆತ್ತೇರು ಫೋಟೋ ದೆಪ್ಪರೆ ಬತ್ತಿಜ್ ಫೋಟೋ ದೆತ್ತುಂಡ್ಲ ಫೋಟೋ ನಿರ್ಮಲೋಡು ಬತ್ತಿಜ್ ಒಂದು ಬೇತೆ ಹೆಚ್ಚ ಸಮಯ ಅತ್ತು ಒಂಜಿ 5 ವರ್ಷ ಪಿರಾಕಡು 50 ಒಂಜಿ ಎನ್ಲೆಕ್ಕುಡು ಒಂಜಿ 35 ವರ್ಷ ಪಿರಾಕಡು 34 ವರ್ಷ ಪಿರಾಕಡು ಆ ಸಂದರ್ಭ ಬಂದಾಗ ಮೊಕಲಿಗೆ ಫೋಟೋ ಬರೊಂದಿಜ್ಜಾನ್ ಕಟ್ಟ ಕಡೆಗೆ ದೈವಡ ಅಕುಲೆ ಪ್ರಾರ್ಥನೆ ಮಲ್ತೀನಿ ನೇಮಡತ್ ಕ್ಷೇತ್ರದ ಪ್ರಾರ್ಥನೆ ಮಲ್ತಾ ಇರ್ಬೇಕು ಅಕ್ಲೆ ಫೋಟೋ ಇವದೆಪ್ಪರೆ ಅವಕಾಶ ಕಲ್ಪಿಸೋದು ಬರ್ತೇನೆ ಇತ್ತದ ಲೆಕ್ಕ ಸಾಮಾಜಿಕ ಜಾಲತಾಣ ಆ ಕಾಲಘಟ್ಟಡು ವಿಸ್ತಾರ ಇಜ್ಜಾಂಡ್ ಕಮ್ಮಿತ್ತಂಡು ಆ ಕಾಲಘಟ್ಟಡು ಮೊಕುಲು ಫೋಟೋ ದೆಪ್ಪುನ ದಾಖಲೆ ಮಲ್ಪುನ ಇತ್ತ ಪ್ರಸ್ತುತ ಜನರೇ ನೇಮ ಕಟ್ಟುನ ಕೊಡಿಯಡಿಟ್ಟು ಈ ಫೋಟೋ ಬೊಕ್ಕ ವಿಡಿಯೋ ನಿತ ಅವಶ್ಯಕತೆ ಈಜಿ ಅವು ಬಲ್ಲೇ ಬಲ್ಲಿ ಇದು ಎನ್ನ ನೆಟ್ಟು ನೇಮ ಮತ್ತು ಒಂಜಿ ಬ್ರಹ್ಮಕಲಸಾದ ನೇಮ ಉಂಡು ಜನ ಮನ್ಪೋಡು ಬಂದಾಗ ಯಾನು ಸುರುಕಾದ ಮನ್ಪುಳಿ ಜನ ದುಂಬದ ಸಂಪ್ರದಾಯ ಪ್ರಕಾರ ನೇಮ ಮನ್ಪುಲಿ ದೈವ ಪಲ ಆಡಂಬರಣ ಕೆಂಜಿ ಭಯ ಭಕ್ತಿ ನೇಮ ಮನ್ಪುಲಿ ಒಂಜಿ ಒಂಜಿ ರಾಶಿ ಕಟ್ಟಲೆ ಪೂ ಕೊಣಪ್ಪನೆ ಮತ್ತು ಅಗತ್ಯ ಏತ್ ಬೋಡ ಆತೆ ಅಂಚನೆ ಇಡೀ ಒಂಜಿ ಮನಸ್ಸು ಪೊರ್ಲುಡೆ ಮನಸ್ಸು ಕೊರಲಿ ಅಂಡ್ ಆಡಂಬರ ಮನ್ಪೊಡ್ಚಿ ಬೊಕ್ಕ ಫೋಟೋ ದೆಪ್ಪುಡು ಒಂಜಿ ಕಡ್ಡಾಯವಾದ ಉಂತಾವುಡು ಯಾನು ಪಂಡದಿ ಬ್ರಹ್ಮಲಸನೆ ಏಮದ ಹತ್ರ ಒವ್ಲನೆ ಮಾಡ ಕಡ್ಡಾಯವಾದ ಫೋಟೋ ವೀಡಿಯೋ ದೆಪ್ಪರೆ ಬಲ್ಲಿ ವೀಡಿಯೋ ಫೋಟೋ ಬೋರ್ಡು ದಿತ್ತಿರ ನಿಕ್ಲಿ ದಾಖಲೀಕರಣ ಮಲ್ಪೊಡು ದಿತ್ತಂಡ ಸ್ಟುಡಿಯೋ ತಕ್ಲಿನ ಪಲ್ಲೆ ಅಕ್ಲೆ ಒಂಜಿ ಬಂಜಿದ ಪಾಡವು ಸ್ಟುಡಿಯೋ ತಕ್ಲೆ ಕಾಣುತ್ತದೆ ಮಲ್ಪಲೆ ಒರಿಯೇ ವೀಡಿಯೋ ಮಲ್ಪಾಡು ಅವು ಅಕ್ಲೆ ಇಲ್ಲಡೆ ಸೀಮಿತ ಮಾತ್ರ ಅರ್ಥ ನಾನು ಹಿತೈಸಿನಕ್ಲೆ ಕೊರಡು ದಿತ್ರ ಐನು ಕೊರಡು ಒಂದು ಮೊಬೈಲ್ದು ಫೋಟೋ ದೆಪ್ಪುಡೆ ಅಪ್ಪ ವಾಟ್ಸಪ್ ಫೇಸ್ಬುಕ್ ಮಾತಿತ್ತೆ ಉಂಡೆ ಐಟು ಮಾತ ಕಡಪುಡ್ದು ಅದು ಇಡೀ ವೈರಲ್ ಆದ ಅವಲ್ಲ ಎಡ್ಡೇನು ವೈರಲ್ ಮಲ್ಪುಜೇರಿ ಒಂದು ದಾಯ್ತಲ್ಲ ತತ್ತಿತ್ರಣ ಇನ್ನು ವೈರಲ್ ಮಲ್ಪುಣೆ ಈರು ಬಂದು ಫೋಟೋ ವೀಡಿಯೋ ದೆಪ್ಪೆರ್ನೆ ಬಲ್ಲಿ ಒಂದು ವೇಳೆ ಫೋಟೋ ವೀಡಿಯೋ ದೆಪ್ಪುಂಡ ನೇಮ ಮಲ್ಪವುನಾಯಿ ಆಯನ ದಾಖಲೆಗೆ ಬೋಡಾಪುನಂಚೆತ್ತನ ಫೋಟೋ ವಿಡಿಯೋ ದೆತ್ತದು ಅವನ ಸಾಮಾಜಿಕ ಜಾಲತಾಣಗ ಪಾಡ್ರೆ ಬಲ್ಲಿ ಆಯನ ಜಾಗೃತಿ ಆಯೆ ದೀಪುನಂದನ್ನ ಮಾತ್ರ ಆಯನ ದಾಖಲೆಗೆ ಮಾತ್ರ ದೆಪ್ಪುಡು ನಮಸ್ಕಾರ ಏರು ಬಾತಿರಂದೆಲ್ಲ ಹೇಳ್ತರದು ಹಲೋ ನಮಸ್ತೆ ಸೋಲ್ಮೇಲ್ ಬನ್ಲೆ ಬಜ್ಬೇಡ್ದು ನಾರಾಯಣನ ಬನ್ಲೆ ಇತ್ತ ದೈವಾರಾಧನೆ ಅಜ ತಪ್ಪರ ಕಾರಣನೇ ನಮ್ಮ ಮಲ್ಪವನಂಚಿಟ್ಟು ಅಜ ತಪ್ಪರ ಕಾರಣ ಆತೀನಿ ಅಂದೆ ಎಂಚ
ಇತ್ತೆ ನಮ್ಮ ಇನ್ನು ನಾಟಕಗು ಪಿಕ್ಚರ್ಗು ಐಕ್ಕ ಒಂದೆಕ್ಕ ಮತ್ತ ಪಾಡ್ದು ಇಂದೇನು ನಮನೆ ಮಲ್ತೊಂದು ಹೋದು ದೈವ ದೇವರನ್ನ ಅಂದೇನು ಅಜ ತಪ್ಪರ ಕಾರಣ ನಮ್ಮ ಮಲ್ತೊಂದುಲ್ಲ ಅಂಚಾದ್ ನಮ್ಮ ಅಂದೇನು ನಮನೇನು ಮಲ್ಕೊಡತ್ತ ನಮ್ಮ ಮಲ್ತದೆ ಆಪಿನತ್ತ ಅಂದಿನ ನಮ್ಮ ಅಜ್ಜೆ ತತ್ತೊಂದು ಒಂದುಲ್ಲ ಅತಿ ಅವೇನು ಏರು ಉಂತವುಡು ಅಂಚ ಆ ಒಂದು ಲೆಕ್ಕ ಮಲ್ಪೋಡುಂದಂಡ ಮಲ್ಪೋಡುಂದಂಡ ಅವೇನು ಒಂಜಿ ನಮನೆ ಮಲ್ಪವನ ಕುಲ್ಲನ್ನು ಮಲ್ಪೋಡೈಕ್ ಬಕ್ಕ ನಮ್ಮ ಲೈಕ್ ಮಲ್ತೊಂದು ಬೋಡು ವಾರೀತಿ ಉಂತವಲ್ಲಿ ಅವೇನು ಆ ರೀತಿ ಇದು ಬಣ್ಣಕ್ಕೆ ತುಳಿತೆ ನಮ್ಮ ದೈವಾರಾಧನೆದ ನಮ್ಮ ಕಲೆನು ನಮ್ಮ ವಾವ ಅಂತ ಕಲಿಟ ಒಂದು ಸಂದ ಒಂದುಂಡು ಅವ ಕಲಿತೆ ಒಂದು ಬೋಡು ಇಷ್ಟ ದೈವಾರಾಧನೆ ಒಂಜಿ ಸಾನೋಡು ಅತ್ತ ಒಂದೆಟ್ಟು ಆಪಿನೊಂದೇನು ಕಲೆಯನ್ನು ಸಾನದ ದೈವದೊಂದೆಟ್ಟು ಜಾಗಡೆ ಆ ಒಂದು ಬೋಡತ್ತ ಅಂದೆ ಇಂದೇನು ಇನ್ನ ಚಿತ್ರೀಕರಣ ನಾಟಕ ಪಿಕ್ಚರ್ಡು ಇಂದೇನು ಮಾತ ಮಲ್ತುಂಡ ಅಂದ ಇನ್ನು ಒಂಜಿ ಜನಕುಲಿಗ್ಲ ಒಂಜಿ ತೂಕಿನ ಒಂದು ಮೊದಲು ಆಗ್ಕೊಂಡತ್ತೆ ಇತ್ತೆ ಜನಕುಲ್ ಬನ್ಪೇರು ನಮ್ಮ ತುಳುನಾಡದ ದೈವಾರಾಧನೆ ವಿಶ್ವಗೂ ತೆರೆಯೋಡು ಅಪಂದಂಡ ತೊಚ್ಪವನ ಮಾಧ್ಯಮ ಆ ರೀತಿಯ ಮಾಧ್ಯಮ ಅವು ನೆಂಚ ತೆರಿಪೋನೊಂದು ಅಂಚಂದು ಬನ್ಪೇರು ಐಕದಾದ ಉತ್ತರ ಇನ್ನ ವಿಶ್ವಗೂ ತೆರಿಪೋಡು ಬಂಡ ನಮ್ಮ ತುಳುನಾಡು ದೈವಾರಾಧನೆ ನಮ್ಮ ತುಳುನಾಡು ಮಾತ್ರ ಒಂದು ಉಂಡ ಪತ್ರ ಒಂದು ಉಂಡ ಅರ್ಥ ಅಂದೆ ಇಂದೇನು ನಮ್ಮ ವಿಶ್ವಗೂ ತೆರಿಪೋಡು ಅಲಜ್ಜಿ ನಮ್ಮ ದೈವಾರಾಧನೆ ನಮ್ಮ ತುಳುನಾಡು ಆ ತುಳುನಾಡದ ನಮ್ಮ ದೈವಾರಾಧನೆಯನ್ನು ನಮ್ಮನೇನು ಮಲ್ತೊಂದು ಬೋಡು ವಿಶ್ವಗೂ ತೆರಿಪವನ ಅವಶ್ಯಕತೆ ಇಜ್ಜಿ ಅವು ನಮ್ಮ ತುಳುನಾಡು ಇತ್ತಂಡ ಯಾರುಂಡು ವಣಪ ನಿರ್ಣ ಅಭಿಪ್ರಾಯ ಸರಿ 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 ಅಂದೆ ಅಂದೆ ಸೊಲ್ಮೇಲಣ್ಣ ಇರು ಕರೆ ಮಲ್ತೇನೆ ಜನನ ಜನಕಲ್ನ ಆಕ್ಷೇಪದಾದ ಗಂಡ ನೇರ ಒಂದು ವಿಷಯಕ್ಕೆ ಬರ್ತಾರೆ ಕಾಲ್ ಕಟ್ ಮಾಡಿ ಜನಕುಲ್ ಒಂಜಿ ಅಭಿಪ್ರಾಯದಾದ ಕೆಂಡ ದೈವಾರಾಧನೆ ಇತ್ತೆ ಬಾರಿ ಇರ್ನ ಎಕಡೆ ಬತ್ತಿನ ವಿಷಯ ದೈವಾರಾಧನೆ ಇತ್ತೆ ಬಾರಿ ಪಿರಿಯಾತಂಡು ಕೊಡಂಜಿ ಸಾಮಾಜಿಕ ಜಾಲತಾಣ ಬಾರಿ ಕೆಟ್ಟದಾದ ಒಂಜಿ ವ್ಯಕ್ತಿ ಮೆಸೇಜ್ ಪಾಡಿದ್ದಾರೆ ಕಾನೂನು ಕ್ರಮ ದೆತೊನ್ನಂಚಿತ್ತಿನ ಮೆಸೇಜ್ ಅವು ಇಪ್ಪಡ್ ಆಜಂತ ಯೋಗ್ಯತೆನೇ ಆತೆ ದೈವ ನರ್ತಕಿರಿನ ಬ್ಯಾಬಣ್ಪನ ಶಬ್ದೋಡು ಒಂಜಿ ವ್ಯಕ್ತಿ ಅವಳ ಫೇಕ್ ಅಕೌಂಟ್ ಆ ನಮಗೆ ಲೆಕ್ಕ ಸೀದಾ ಅಕೌಂಟ್ ಹತ್ತಿ ಪಾಡ್ದೇರು ಇಪ್ಪಡು ಅವು ಆ ಜನತ ಅವೇನು ಅವು ಅರೆಗೆ ನಮ್ಮ ತುಳುನಾಡ ಸತ್ಯುಳ ಆಯ ವ್ಯಕ್ತಿ ಕೊರುವೆ ಅಂಚಿನ ಅರ್ಥ ಆಯ್ತು ಅಂಚಿನ ದಾದಾನ್ಲ ಅರೆಗೆ ಅಂಚ ಆ ಬರುತ್ತಿನ ಅರೆಗೆ ಅಂಚಿತ್ತಿನ ಘಟನೆ ಆದಿತ್ತನ ಆ ಶಬ್ದ ಬರೋದು ಅಂಚಿತ್ತಿನ ಘಟನೆ ಆದಿಪ್ಪೋಡು ಅತೆ ಇಜಿಂದ ಆ ಜನ ಬಾಡ್ರೆವೆಲ್ ಏರಿದಿಲ್ಲ ಆ ಜನತ ವೈಯಕ್ತಿಕ ಅದು ಅರ್ನ ಸುತ್ತೋಡು ಅಂಚಿತ್ತಿನ ಆದಿತ್ತಿನ ಆ ಜನ ಮಾಡೋದು ಅದ ಪಾಂಡು ಅವ ಆ ಜನಕ ಐತ ಫಲ ಆ ಜನಕ ಆಂಡ ಐಟ್ ಬರೆಯೋನಾಗ ದೈವಾರಾಧನೆ ಬಾರಿ ಪಿರಿಯಾತಂಡು 16 ಸಾರ 13 ಸಾರ ದೈವಾರಾಧನೆ ನೇಮಗು ದೆತ್ತೊಂಡು ಬೇರೆ ಅವಳ ಕೆಟ್ಟ ಶಬ್ದೋಡು ಕೂಡ ಬರುತ್ತೆ ಒಂದು ದೈವಾರಾಧನೆ ಪಿರಿಯಾತಂಡ ದಾದ ಬಂತ ಅಂದೆ ದೈವಾರಾಧನೆ ಸಂಬಳ ದೆತ್ತೊಂಡು ನಾವು ಇತ್ತ 7ನೇ ವೇತನ ನಡ್ತೊಂದು ಇಪ್ಪುನೆ ಸರ್ಕಾರ ಪ್ರಕಾರ 7ನೇ ವೇತನ ನಡ್ತೊಂದು ಉದಾಹರಣೆಗೆ ಯಾನೊಂಜಿ 10 ವರ್ಷ ದುಂಬೊಂಜಿ ಉಂಗುರದ ತೊಂದೆ ₹60,000 ಆ ಉಂಗುರು ಇತ್ತವೇ ಉಂಗುರುಡೆ ಅಲ್ಪ ಆಚಾರಿ ಕಟ್ಟಿಡ್ಬೋದು ಅವ್ರು ನಾವು ಏತಾಪ ರೇಟ್ ಬಂದು 30,000 ಅನ್ಪೇತು ಅನಂತೂಪರ ಜಾಸ್ತಿ ಆಗ್ತಂడి ಇತ್ತ ಒಂಜಿ ಕೂಲಿ ಬೇಲೆ ದಾಯಕಲು ಒಂಜಿ ₹700-800 ಮಜ್ಜಿಗೆ ಉಂಟು ಪ್ರತಿ ಒಂಜಿ ಇತ್ತ ಸಂಬಳ ಮತ್ತೆ ಏರೊಂದು ಬಂದಾಗ ಈ ದೈವಾರಾಧನೆ ಲಂಚನೆ ಆಯ್ತು ಸಂಬಳ ಮತ್ತು ನಿಗದಿತವಾದ ಉಂಟು ಬುಕ್ಕ ಸಂಬಳ ಜಾಸ್ತಿ ಆಗ್ತಿದ್ದ ಉಂಟು ನಮ್ಮ ಮಾತಲ್ಲ ಕೆಲವೇರು ಜಾಸ್ತಿ ಆದ ಬಂದ್ರೆ ಎಂಕುಲೆಟ್ಟು ಎಂಕುಲ ಸಂಘಟನೆ ಮುಖಾಂತರವಾದ ಎಂಕುಲಿತ್ತೆ ಎಂಕಲ್ನ ನಲಿಕೆ ಜನಾಂಗ ಜಾಗೃತಿ ಮಂತೊಂದುಲ್ಲ ಎಂಕುಲು ಎಂಚಂದ ಬಂಡ ಎಂಕುಲೆಟ್ ದೈವಾರ ಸಮಿತಿ ಜಿಲ್ಲಾಧ್ಯಕ್ಷ ಯಾನು ಎಂಕಲ ಪಾನರಾಯ ನಲಿಕೆ ಸಮಾಜ ಸಂಘದ ಅಧ್ಯಕ್ಷರು ಪದ್ಮನಾಭರು ಉಳ್ಳೇರು ಎಂಕುಲು ಬಂಡ ಒಂದು ಈತೆ ಸಂಬಳದ ನೋಡು ಬೊಕ್ಕ ಒಂದೇ ಪ್ರಕರಣ ಮಲ್ಪೋಡು ಪಂಡ ಸಂಘಟನೆ ಮುಖಾಂತರವಾದ ಎಂಕಲ ಜಿಲ್ಲೆಡ್ ಪ್ರತಿ ಒಂದು ತಾಲೂಕು ಎಂಕಲ ತಾಲೂಕು ಸಂಘಲುಲ್ಲ ತಾಲೂಕು ಕೂಡ ವಲಯ ಸಂಘಲುಲ್ಲ ಎಂಕಲ ಐನಾತ್ ಪ್ರಯತ್ನ ಮಂತಲ್ಲ ಅವೇನು ಏಕರೂಪದ ನಿಘಂಟು ಮಲ್ಪೋಡು ಒಂಜಿ ಈತೆ ದತ್ತ ನೋಡು ಜಾಸ್ತಿ ಹೊತ್ತನ ಬಲ್ಲಿ ಏನು ಪಂಡದು ಒರಿ ಪಾಪದೇ ಒಂಜಿ ಐನ್ಸೆನ್ಸ್ ಜಾಗಡು ಒಂಜಿ ಕಲ್ಲುಟ್ಟು ದೈವ ಒಂಜಿ ನೇಮ ಕೊರ್ಪೆಂದಿತ್ತನಂಡ ಅಲ್ಪ ದಾಲ ಇಜ್ಜಿ ಅಪ್ಪ ಒಂಜಿ ಸ್ವಸಹಾಯ ಸಂಘ ಒಂಜಿ ಸಾಲದ ಮಲ್ಪಡಿತ್ತಾನ ಅಪ್ಪ ಕಟ್ಟಡ ಏರು ಅವು ಎಂಕುಲ ಕಟ್ಟಡ ಇನ್ನು ಅದೇ ಇಪ್ಪ ಅಲ್ಪ ಒಂಜಿ ಇತ್ತ ಮಿತ್ತಿತ್ತ ದೊಂದು ಮಲ್ಪೋಡು ಏತಲ ಉಂಡು ಒರೆಡ ದುಡ್ಡು ಏತಲ ಉಂಡು ಮನೆ ಏತಲ ಉಂಡು ಪಣ ಜಾಸ್ತಿ ಎತ್ತೊಂಡ್ರೆ ಇದ್ದಿ ಸೀಮಿತವಾದ ಎತ್ತುಂಡು ಅತ್ತೆತ್ತೊಂದು ಐನು ಮಲ್ತಾರಂಡೆ ಎಡ್ಡೆ ಕೆಲವರು ಉಂಡ ಜಾಸ್ತಿ ಎತ್ತೊಂಡಕ್ಕಲು ಉಂಡು ಅವು ಆಯಾನ ವ್ಯಾಲ್ಯೂಯೇಷನ್ ಆಯ ಪಾಡ್ನೆ
ಅಂದಂದು ಇತ್ತೆ ದೆತ್ತೊನ್ ನಾವು ಇತಿಮಿತಿಟ್ಟು ದೆತ್ತೊಂಡು ಅವು ಆ ಕಾರಣಗಳ ಅವನ ಅತಿ ಆಯರ ಬಲ್ಲಿ ಅಭಿಪ್ರಾಯ ಕಮ್ಮಿಲ್ಲ ಒಬ್ಬನ ಕುಳ್ಳಿ ಅಂದನ್ ಕಮ್ಮಿಲ್ಲ ಅವಲ ಪೋಪ ನಮಸ್ಕಾರ ಏರ್ ಬಾತಿರಂದಲ್ಲ ರಲ್ತರದು ഞാൻ കല്യാണം ಹಾ ಪುದರೆ ಸುಂದರ ಬಂದಿದ್ವಿ ಸುಂದರಣ್ಣ ಬನ್ಲೆ ನಮಸ್ಕಾರ ಜನ ನಮಸ್ತೆ ನಮಸ್ತೆ ದಯಾನಂದ ನಮಸ್ಕಾರ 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 ಅಂದು ಈ ಕಲ್ತಿ ಗಂಜಿ ಸಿನಿಮಾ ಉಂಡದ ಹಾ ಐತೆ ಈತ ಕೊರಗಜ್ಜನ ಒಂಜಿ ಮಂತನ 100% ತಪ್ಪತ್ತಂದರೆ ಯಾನು ತೂತುಜಿ ಯಾನು ತೂತುಜಿ ಎಂಕಲ್ನ ಅಭಿಪ್ರಾಯ ಎಂಚಗೆಂಡ ತುಳುನಾಡದ ಚಲನಚಿತ್ರದ ಕುಲ ಅತ್ತಂಡ ನಮ್ಮ ಚಲನಚಿತ್ರದ ನಿರ್ಮಾಪಕರು ನಟರು ನಿರ್ದೇಶಕರು ಮಾತೆಲ್ಲ ವಿಶ್ವಮಾನ್ಯ ಅವಳಕ್ಕಲು ಸಂಪಾದನೆ ಮಲ್ಪಡು ಆಂಡ ತುಳುನಾಡದ ದೈವಳೇನು ಮಾರಿದ ಕುಲು ಸಂಪಾದನೆ ಮಲ್ಪೇನ ಅವು ಎಂಕಲ್ನ ಆತ್ಮಸಾಕ್ಷಿ ಒಪ್ಪುಜೋ ತಪ್ಪುಂದೇ ಮಾಡ್ಪನಾಕಲು ದೈವಳೇನ ಪ್ರದರ್ಶನ ಮಲ್ತದೆ ಓ ಪೂರ ತಪ್ಪೆ ಯಕ್ಷಗಾನ ಚಲನಚಿತ್ರ ನಾಟಕ ಸಮ್ಮೇಳನ ರಂಗ ಒಯ್ಟು ಮಲ್ತಂಡ್ಲ ದೈವಾರಾಧನೆ ಕೊಡಿಯೇಟ್ ನಡಪನ ದೈವಾರಾಧನೆ ಮಲ್ತಂಡ ತಪ್ಪುಂದೆ ನಮ್ಮ ಅಭಿಪ್ರಾಯ ದುಂಬುಲ ಪಂತಿನಾತೆ ನನ್ನಲ ಪನ್ಪನ ಆತೆ ಮುಖ ಅಂದರೆ ಕುತ್ತದ ಮಾಯಿನ ದಡಪನ ಹೋಗ್ತಾರೆ ಸಾಡಿಗೆ ಅವಳ ತಪ್ಪತಿ ಎಂಕುಲು ಮುರಣಿ ಐನ ಬಗ್ಗೆ ತೆಂಗಳು ಓದು ಪಾತಿರ್ದ ಮೈಲನ್ನಡಿ ಯಾನ್ಲ ಜಿಲ್ಲಾಧ್ಯಕ್ಷರು ಪದ್ಮನಾಭೆಲ್ಲ ಪೋದು ಪಾತಿರ್ಯ ಈ ಇಂಚ ಪೋತಾರಿಗೆ ಪಂಡದ ಬೇಕಾದ್ರೆ ಮೈಲನ್ನ ಪಂಡಿರಿ ಅವು ಏನನ್ನು ಸನ್ಮಾನ ಮಂತ ಪಂಡದ ಲೆತ್ತಂಬೋತುನೆ ಲೆತ್ತಂಬೋದು ಸನ್ಮಾನ ಮಂತದ ಆದಾಯದ ಬೊಕ್ಕ ಎಂಕ್ 10 ಟಿಕೆಟ್ ಎಂಕ್ ಕೊರಿಯರು 20 ಟಿಕೆಟ್ 400 ಕೊರಿಯರು ಅದೇ ಪುನಃ 30 ಟಿಕೆಟ್ ಫ್ರೀ ಬಂದು ಕೊರಿಯರು ಬೊಕ್ಕ ಪಿಕ್ಚರ್ ಮತ್ತು ಅದು ಪಿದಾಯದು ಬಂದಾಗ ಎಂಚಾತಂದು ಪಲ್ಲೆ ಅಂತ ಪಂಡಿರಿ ಅವಾಗ ಹಾಲಾತಂದು ಪರಡೆಯಾನು ಅಲ್ಲಿ ಎಡ್ಡೆ ಆತಂದು ಪಂಡೆ ಬೊಕ್ಕ ಐಟು ಕೊರಗಜ್ಜನ ಮರ ಬಲ್ಲಿಂದೆ ಪಂಡ ಇದಕ್ಕೆ ಮರದಾನಿ ಫೋನ್ ಮಾಡ್ತದೆ ಪಂಡೆ ಕೊರಗಜ್ಜನ ಸೀನ್ ಕಟ್ಟು ಮನ್ಪಡೆಯಿಂದ ಪಂಟೆ ಅಂದ್ರೆ ಎಂದ ಖುದ್ದಾದ ಮೈಲನೇನೆ ಬಂತೀರಿ ಎಂದ್ರ ಇನ್ನಪ್ಪ ಸಂಘಟನೆ ಮುಖಾಂತರ ಪೋತನ್ನ ಎಂಕಲ್ ಪಾತಿರ್ದ ಇನ್ನು ಅವೇ ಎರಡ ಅಂದ್ರೆ ಅವಳು ದಾದ ಘಟನೆ ಆತಂಡಿಗೆಂಡ ಮಾಯಿಲನ್ನೇ ಬಾರಿ ಮುಗ್ದೆ ಅಂದಂದು ಬೊಕ್ಕ ನಮ್ಮ ಟಿವಿಡ್ ನೇರ್ದುಂಬಾರು ಕುಲ್ನಗಲ ನೇರ ಪಾತಿರ್ನ ಅರೆನ್ಲೆ ತೊಂಬುದು ಅವಲಾನಗ ಅರೆಗೆ ಬಾಯಿ ಕಟ್ಟದು ಓತು ಅತೆ ಅಪಗ ಅವಲ ಅರೆನ್ನಮ ದೂರು ನಾವು ಅರೆನ ಬಲಿಪಶು ಮಲ್ಪನವು ಸಾಮಾಜಿಕ ಜಾಲತಾಣದ ಆರ್ನ ಬಗ್ಗೆ ಒಜಾದ ಪಣಪನವು ಅವು ಸರಿಯತ್ ದಾಯಗೆಂಡ ಆರೋಜಿ ನಿಷ್ಠಾವಂತ ತುಳುನಾಡು ನೇಮ ಕಟ್ಟನ ಚಿತ್ತನೆಗಳು ಪಂಜಂದಾಯನ ಒಂಜಿ ಸಿರಿಮಿಡಿಯರ್ನ ಚಿತ್ತನ ವ್ಯಕ್ತಿ ಯಾರು ಅಂಚಾದ ಅವಳು ಅರೆಗೆ ಮೋಸ ನಡತದ ಅರೆಗೆ ಮೋಸ ನಡತದ ಅಂಚ ಮಲ್ಪೆರೆ ಬಲ್ಲಿತ್ತಂಡು ಆರೆ ಪಂತೇರು ವಿಡಿಯೋ ಅಂತ ದಿಂಚ ನಡತರ ಪಂಡ ಸೊದ್ದ ಪಂತೆ ಜಾಲತಾಣ ಉಂಡು ಸರ್ ಇತ್ತೆ ದಾದಂತುಂಡಿ ಈ ನೆಟ್ಟಿತ್ತೆ ಆ ಪುಣಾತಂಡು ಇತ್ತೆ ಟಿವಿಡ್ ಪಿಕ್ಚರ್ಡ್ ಮಂತೀರಿ ನಾಟಕಡ್ ಮಂತೀರಿ ವೈಯಕ್ತಿಕವಾದ ಪಂಡ ಐ ತಪ್ಪತ್ತು ಎಂಚ ತಪ್ಪತ್ತು ಪಂಡ ದೈವದ ಕೊಡ್ನಟು ಮತ್ತು ಪರಿಕರಿ ವಸ್ತುಗಳಲ್ಲ ಅವೇನು ಕೊಡತ್ತದು ಮುಲ್ಪ ಮಲ್ಪೆರ ಬಲ್ಲಿ ಇದು ಧರ್ಮಸ್ಥಳ ಮೇಲೋಡು ದೈವ ಬರ್ಪುಂಡು ಎಂಚ ಅವು ಆಟದ ಸ್ಟೈಲ್ ಬರ್ಪುಂಡು ಅಯ್ತು ಒವೇ ಒಂಜಿ ವಿಷಯ ಇಜ್ಜಿ ಒಂದು ಪಿಕ್ಚರ್ಡ್ ನಾಟಕದ ಮತ್ತು ದರ್ಶನ ಅರ್ಪಣೆ ಎಂಚ ಒಂಜಿತ್ತು ದರ್ಶನ ಬರೋದಿತ್ತಂಡ ಅಲ್ಪ 14 ವರ್ಗದಕ್ಕಲು ಸೇರೋಡು ಅತ್ರ ಗುತ್ತು ಬರಿಕೆ ಸೇರೋಡು ಅಲ್ಪ ಮದಿಪು ಪನೋಡು ಪಾರಿ ಪನೋಡು ಆ ಎಣ್ಣೆ ಬೂಲ್ಯ ಕೊಡ ಆಯನ ಕಟ್ಟುಪಾಡು ಉಂಡು ಅವು ಇಜ್ಜಾಂದೆ ಏಕೆ ಬರ್ಪುಂದಿತ್ತಂಡ ಅಪ್ಪ ದೈವಾರದಾಗ ಅವಹೇಳನ ಮಂತ ನಾವು ಅಂತ ಮಲ್ಪೆರ ಬಲ್ಲಿ ಈರ್ನ ಅಭಿಪ್ರಾಯ ಅವಹೇಳನ ಮಂತನು ನಮಸ್ಕಾರ ಏರು ಬಾತಿರಂದಲ್ಲ ನಾನು ಮೂಡುಬಿದ್ರೆ ಹಿಡಿದು ವಿಜಯ ಪನ್ಲೆ ವಿಜಯಕ್ಕ ಪನ್ಲೆ ಮೂಡುಬಿದ್ರೆ ಹಿಡಿದು ವಿಜಯ ಪಾತಿರ್ನು ಪನ್ಲೆ ವಿಜಯಕ್ಕ ದಾದ ನಮಸ್ತೆ ನಮಸ್ತೆ ಮೇಡಮ್ ದಯಾನಂದಣ್ಣ ನಮಸ್ತೆ ಸೊಲ್ಮೇಲು ಎನ್ನ ರಡ್ಡ ಅಭಿಪ್ರಾಯ ಪಂಡ್ರೆ ಯಾನು ಪನ್ಲೆ ಒಂಜಿ ದೈವ ನರ್ತಕರು ವಿಡಿಯೋ ಮಲ್ಪುನಾಗ ಪೋಸ್ ಕೊರ್ರೆ ಬಲ್ಲಿ ಬೊಕ್ಕ ನಮ್ಮ ಕೋಲ ಕಟ್ಟುನಂತ ನೇಮ ಕಟ್ಟುನು ಧರ್ಮ ನೇಮ ದೈವದ ನೇಮಗು ಪಟ್ಟಿದೆ ತೊನ್ನು ಒಂದು ವಾಕ್ಯ ಬರೋಡು ಒಂದು ರಡ್ಡ ಅಭಿಪ್ರಾಯ ನಮ್ಮ ಮಕ್ಳು ಮಲ್ತನ್ನ ಮಾತ್ರ ಮಿತ್ತು ಬರ್ರೆ ಸಾಧ್ಯ ಅತ್ಯ ವಿಜಯಕ್ಕ ಓ ಕೆಲವು ಕರ್ತಿ ಪೋಸ್ ಕೊರ್ರೆ ಬಲ್ಲಿ ಅಂತ ಇರ್ಬಣ್ಪಾರ್ ಅಂದ್ ಇತ್ತೆ ಓಡೆ ಮುಟ್ಟ ಒಂಜಿ ಫೋಟೋ ಮೀಡಿಯಾ ಬುಳೆದನಂದು ಕೇರ್ನಾಗ ಒಂಜಿ ನೇಮ ಕಟ್ಟದು ಆಯ್ರ ದಾಲ ತುತ್ತಾಯ್ತ ಅದು ಉಂತಿನಡು ದೂರ ಹೊಡ್ದು ಆ ಪೋಸ್ ಕೊಡ್ತಿನ ರೀತಿಯೇ ಒಂದು ದೆಪ್ಪು ನನ್ ಚಿತ್ತನ ಬರ್ತದೆ ಮಲ್ಪೇರಾಕಲು ನಮ್ಮ ತಪ್ಪು ಮಲ್ಪೇರೆ ಬಲ್ಲಿ ಐಕನ್ನೇ ಪೋಸ್ ಕೊರ್ರೆ ಬಲ್ಲಿ ದಾದಕ್ಕೆ ಪಂಡ ನಮ್ಮ ಮೇಯ್ಟ್ ಅವು ಆವೇಶ ಆದುಪ್ಪುಂಡು ದೈವ ನಮ್ಮ ಮಾತಿಗೆ ನಲ್ತ ಐಕ್ ಮೋನೆ ಕೊರ್ರೆನೆ ಬಲ್ಲಿ ವಿಜಯಕ್ಕ
ಫೋಟೋ ಮೋನೆ ಕೊರ್ಪಣತ್ತು ಫೋಟೋನೇ ತೆತ್ತಿನ ಮೋನೆ ಕೊರ್ಪಣ ನೋಡಿ ಫೋಟೋನೇ ಉಂತಾವಡು ಫೋಟೋನೇ ತೆಪ್ಪರೆ ಬಲ್ಲಿ ಫೋಟೋನೇ ದೆಪ್ಪನ ಉಂತಾವಡು ಏರೆ ಐನತೆ ನೇಮ ಕಟ್ಟಕಲ ಪಿರೌಡಿ ಏರುಳ್ಳೆ ಬಿರ್ಸೇದ ಅಕ್ಳುಳ್ಳೇರ ಅಕ್ಲೋದ ಬಲ್ಪೆರ ಬಲ್ಲಿ ಅಲ್ಪ ಸಭಿಕೆರೆ ಏರುಳ್ಳೇರ ಅಲ್ಪ ಭಕ್ತೇರ ಏರುಳ್ಳೇರ ಭಕ್ತೇರ ಸಮೇತ ಫೋಟೋ ತೆಪ್ಪರೆ ಬಲ್ಲಿ ಐಕ್ ಊರ್ದಾಕ್ಲು ಆ ದೈವದ ನೇಮ ಕಟ್ಟವನಕ್ಲು ಪೂರ ಒಗ್ಗಟ್ಟಾದ ಇನ್ನೊಂಜಿ ನೇಮ ಕಟ್ಟು ನಲ್ಪ ಇನ್ನೊಂಜಿ ಪ್ರಚಾರ ಒಂಜಿ ಭಾಷಣದರಿ ಪನ್ಪಿನ ಎಡ್ಡ ಅಭಿಪ್ರಾಯ ಇಂತೆಂಜ ಅನ್ಪುಂಡು ದಾಯಪಂಡ ಮೂಲರ ಮಾರಿಗುಡಿಟ್ಟು ಯಾನ್ ಮೊಬೈಲ್ ಫಟದೆಪ್ಪುನಾಗ ಮಾರಿಯಮ್ಮನ ಮೋನೆ ಬೈದಿಜಿ ದಾಯಪಂಡ ಅಲ್ಪ ಕಾರ್ಣಿಕ ಇತ್ತು ನಾ ದೇವಿನ ಎಂಕ ಒಂಜಿ ಬಾರಿ ಆಶ್ಚರ್ಯ ಅವೇ ರೀತಿ ನಮ್ಮ ಕಾರ್ಣಿಕ ನಮ್ಮ ತೋಜವಳು ಅವು ಎನ್ನ ರೆಡ್ಡ ಅಭಿಪ್ರಾಯ ಸೊಲ್ಮೇನ್ ಜನಣ್ಣ ಇತ್ತ ಈರೆ ಕಡೆ ಪಂಡರು ದೈವದ ಒಂಜಿ ನೇಮದ ಸಂಭಾವನೆ ಯಾನಿಡಕ್ಕೇನು ಒಂಜಿ ವ್ಯಕ್ತಿಗೆ ಇತ್ತ ಒಂಜಿ ಕೋಲಗು 15,000 ರೂಪಾಯಿ ಲೆಕ್ಕ ಮಾಡಬೇಕು ಅತ್ತನ 10,000 ರೂಪಾಯಿ ಲೆಕ್ಕ ಮಾಡಬೇಕು ಅದೆತ್ತೊಂದು ಬೇರೆ ಒರಿಯ ಬತ್ತಮ್ಮಪ್ಪನ ಈಜಿ ಅಂದ್ರೆ ಎನ್ನ ಅಭಿಪ್ರಾಯ ಯಾನು ನೇಮದಲ್ಲಿ ಪಿದಾಡು ಪೋಂಡ ಏರೆಗೆ ಸಂಬಳವನ್ನು ಪಂಡ ಎನ್ನ ನೇಮ ಆಟ್ನಂಡ ಎನ್ನ ಯಜಮಾನಿಗೆ ಸಂಬಳ ಉಂಡು ಎನ್ನ ಅಣ್ಣನಕ್ಲೆಗೆ ಉಂಡು ಸಂಬಳ ಗಾಡಿದ ಬತ್ತಂಡು ಕಟ್ಟುನ ಜವನಿಯರ ಹೆಲ್ಪರ್ ಬತ್ತಂಡು ದಯ ಪಂಡ ಎಂಕ್ಲಿತ್ತ ಒಂಜಿ ಕಲ್ಲುಟ್ಟಿ ದೈವ ಕಟ್ಟುಂದಿತ್ತನಂಡ ಒಂಜಿ ತೀರ ಸುತ್ತುತ್ತೆರುಂಡು ಐನು ಸೀರೆ ನಿರ್ತು ಪಾಡ್ಯರುಂಡು ನಿರ್ತು ಪಾಡ್ದು ಐನು ಚಾಕರಿ ಮಲ್ಪಡೆ ಏರ ಐನು ಕುಂಟಾಡ್ದ ಮಾತಾವು ಎನ್ನ ಯಜಮಾನಿ ಯಜಮಾನಿ ಇಲ್ಲ ಸಂಬಳ ನಡಪಂಡಲ್ಪ ಆಯ್ ಒರಿ ಕಟ್ಟದು ಪೋಯಿಂದತ್ತು ಒಂಜಿ ನೇಮ ಒರಿಯರ್ ದಾರ ಸಾಧ್ಯನಿಜ್ಜಿ ಒಂಜಿ ನೇಮ ಕೊಟ್ಟನಾಗಿ ಒರಿಯರ್ ದಾರ ಸಾಧ್ಯ ಒಂಜಿ ನೇಮದ ಪೋಪುಂದಿತ್ತರಂಡ 54 ಬಗೆ ಪರಿಕರಿ ವಸ್ತುಲು ತಯಾರಾವಡು ತೆಂಬರೆ ಗಗ್ಗರ ಕತ್ತಿ ಬೊಕ್ಕ ತುತ್ತರ ಸೀರೆ ನೆರಿಕುಂಟು ಅಣಿ ಜಕ್ಕಲನಿ ಪಾಂಬೊಡಿ ಬೆರ್ಪತ್ಯ ಅವು ಪೂರ ರೆಡಿ ಬೋಡು ನೇನು ತಯಾರು ಪ್ರಕ್ಲೇರು ಅದಕ್ಕೆ ತಯಾರು ಪ್ರಕ್ಲೆ ಜಲ ಉಂಡು ಅವಾಗ ಧರ್ಮೋಬತ್ತ ಚಾಕರಿ ಅಲ್ಪೇನಾ ಆ ತಯಾರು ಮಂತ್ರಕ್ಕೆ ಸಂಬಳ ನಡಪುಂಡು ಒಂಜಿ ನೇಮದ ಅಲ್ಪ ಕನಿಷ್ಠ ಒಂಜಿ 10 ಜನಕ್ಕೆ ಸಂಬಳ ಹಾಕೊಂಡು ಒಂಜಿ 10,000 ಜೊತೆ 10,000 ಅಲ್ಪ 10 ಜನಕ್ಕೆ ಅಲ್ಪ ಸಂಬಳ ನಡಪುಂಡು ಅಂಚಾದೀಪನಾಗ ಆ ಒರಿಯದ ತೊಂದು ಪೋಯಿಂದ ಪಂಡ್ರ ಆಪುಜಿ ಅಪ್ಪಗ ಈರು ಬಣಪನೆ ಅವು ಕೊರ್ಪನ ಅಂಚೆತ್ತನ ಸಂಬಳ ಐಟ್ ಮಾತೆರೆಗಳ ವಿಭಾಗ ಉಂಟು ಕಟ್ಟಗಡೆ ಕಿಂಬೆ ಕೊಂಚ 2,000 ನಿಕುಲು ಪಡೆಪುನ ಅಂಚೆತ್ತನ 2-3 ಸಾರ ಒರಿಯುನು ರಾತ್ರಿ ಶುರು ಮಲ್ತಿನ ಮನದನಿ ಕಾಂಡೆ ಬರೆ ಮುಟ್ಟೋ ಮಧ್ಯಾಹ್ನಲಾವು ಬಯ್ಯಲಾವು ಈತ್ ಬೇರೆ ಮುಟ್ಟ ಮಲ್ತಿನ ಅಂಚೆತ್ತನ ಸೇವೆಗೆ ನಿಕುಲು ಜೊತ್ತೊಂದಂಚೆತ್ತನ ಸಂಭಾವನೆದ ಬಗ್ಗೆ ಅಪ್ಪಗ ಆಕ್ಷೇಪ ಮಲ್ಪನವು ಏತು ಸರಿ ಸರಿ ಅವು ಇತ್ತ ಒಂಜಿನ ಬರ್ಪುಜಿ ಸರಿ ಎಂಕಲು 375 ದಿನ ನಿಷ್ಠುಡುಲ್ಲ ಒಂಜಿ ನೇಮ ಕಟ್ನಕಲು ಉದಾಹರಣೆಗೆ ನಾನು ಎನ್ನ ವೈಯಕ್ತಿಕವಾದ 350 ನಿಷ್ಠುಡುಲ್ಲ ಎಂಜನ ಪಂಡ ಎಂಕಲ ಹಿರಿಯ ಆಕಲು ಪಂಡ ಒಂಜಿ ಕಟ್ಟುಲೆ ಉಂಡು ಆ ಕಟ್ಟು ಪ್ರಕಾರ ಎಂಕಲು ಮಲ್ತೊಂದುಲ್ಲ ಎಂಚಂದಂಡ ಒಂಜಿ ಬೋರ್ಚಂದ ತಿನಂದೆ ಆಚಾರ ಮಂತದ್ದು ಒಂಜಿ ಸೂತಕ ಬಾತಂಗ ಆಚರಣೆ ಮಂತೊಂದು ಬುಕ್ಕ ಎಂಕಲು ನರಂಜಿ ಕೋಟಿಗೆ ಸೂತರಾಗಿ ಪೋವಂದೆ ಅತ್ತ ನಂಡ ಒಂಜಿ ನಿತ್ಯ ಕರ್ಮಾದಿಲ ಮತ್ತೆ ಊಳ್ಳಣ ದೇವಿಯನ್ನ ಭಕ್ತಿ ವರ್ಷರಂಜಿ ಪೂಜೆ ಅತ್ತ ನಂಡ ಒಂಜಿ ದೇವಸ್ಥಾನ ಬೋಪಣ ಒಂಜಿ ಆ ಕಟ್ಟು ಚೌಕಟ್ಟು ಆ ಚೌಕಟ್ಟು ಉಲಾಯ್ಡ ದೈವಾರಾಧನೆಡು ನೇಮ ಕಟ್ಟು ನಕಲ್ನ ಒಂಜಿ ನಿಷ್ಠೆ ಇಂಚ ಇಪ್ಪುಡು ಪಣಪನೆಕ್ ಆ ಚೌಕಟ್ಟು ಇತ್ತದು ಆ ಸೇವೆ ಮಲ್ಪಡು 354 ದಿನಲ ಆಕಲ್ನ ಬದುಕವ್ವೆ ಐಕ ಬೋಡಾದು ಆ ರೀತಿದ ಒಂಜಿ ವ್ಯವಸ್ಥೆ ಅವಲ ಆ ರೀತಿ ತಿಕ್ಕು ನಾವು ಮಾತೆರೆಗಳ ಪಟ್ಟದು ಅಪ್ಪಂದಂಡ ಅವಿನ ಪೂರ ಕೆಲವು ನಿಬಂಧನೆಗಳು ನೇಮಾಟ್ನಾಕಲೆ ಗೊಬ್ಬರ ತುಂಬರ ಬಲ್ಲಿ ಆತರಂಡ ಬಾಕಿದಂಜು ಹೂ ಮಲ್ಪಣೆ ಐನೇ ಮಲ್ಪೋಡು ಆ ನಿಬಂಧದ ಉಲೈಡೆ ಮಲ್ಪಡು ಅಂದ ನೆಟ್ ಉದ್ದೇಶದಾದ ಕೆಂಡ ಅಕುಲು ಬಿರಿಯಲ್ ತೊಚ್ಪೊಡ್ಡದುಂಬು ಕಟ್ಟುನಾಯಿಗಳ ಬಡಿದಿ ಜೋಕುಲು ಸಂಸಾರ ಉಂಡು ಆಯ ಬದುಕೊಡು ಪಣಪುನಾಯನ ಬಿಡ್ದು ಮೊಕ್ಕಲ್ನ ದ್ವೇಷೋಗ ಬೋಡಾದು ಕಟ್ಟುನಾಯ ಆತ ಕಾಸು ಮಲ್ಪೆ ಕಟ್ಟುನ ಈತ ಕಾಸು ಕೊರ್ಪೆ ಕೊರ್ಪುನಾಯದಾನೆ ಮಂಡೆಗೆ ಪುರಿ ಬಿಡ್ತಂಡ ನೆಟ್ಟಿತ್ತು ಏನಾರ ಒರಿ ಮಂತಿಪ್ಪೆ ಸರ್ ಅಂಡ್ ಅವು ಒರಿ ಮಲ್ತೆಡಲ್ಲ ಕೊರ್ಪುನಿಯರು ಕೊರ್ಪುನಗಳು ಆಲೋಚನೆ ಸಾಧ್ಯತೆ. ನಮಸ್ಕಾರ, ಏರು ಮಾತಿರಂದಲ್ಲ ಹೋಲ್ತರದು ಸುರೇಶ್ ಕಾಗುಡ್ಡ ಬಂದು ಓ ಸುರೇಶ್ ಕಾಗುಡ್ಡ ಸುರೇಶ್ ಅಣ್ಣ ಬನ್ಲೆ ದಾಲಾಜಿ ನನ್ನ ಇತಾರಂಜಿ ಜನದನ್ ಎಂದು ಬಂದಿರು ಹಿಂಗ ಬಂದ ತಿರಿಟಿಗೆ ಮಾಡಿದ್ದು ಇಲ್ಲ ಇನ್ನು ಮಲ್ಪುನಡೆ ಉಂಟಾರ್ದು ಮತ್ತ ಸಂಬಾಲ್ ನಡಪುಂಡು ಬಂದದ್ದು ಅಣ್ಣ ಒಂಜಿ ಒಂಜಿ ಪಾಪತಕ್ಕಲು ಕೋಲ ಮಲ್ತಂದ ಪೂರೆಗಳ ರೇಟ್ ಬಂದ ಒಂಜಿ ದೈವ ಕಟ್ನಕ್ಕೆ ಒಂಜಿ ಈತೆ ಬಂದು ಕೊಡಕ್ಕೆ
లేకుండా అయితే ಒಂಜಿ ಪಾಮದ ಮಲ್ಲ ಮಲ್ಪುನ ಒಂಜಿ ಲೆಕ್ಕ ಬೇಕು ಆಡಂಬರದ ಕೋಲ ಒಂಜಿ ಪಾಪದಕಲು ಮಲ್ಪುವೆರು ಪಾಪದಕಲೆ ಬಂದ ಒಂಜಿ ದೈವ ಕಟ್ಟನಕ್ಕೆ ಒಂಜಿ ಮೆನು ಬಂದು ಬೋಡು ಒಂಜಿ ಇಂಚಿನ ದೈವಗೂ ಒಂಜಿ ಇಂಚಿನ ಒಂಜಿ ಈ ರೇಟ್ ಬಂದುದು ಒರಿ ಒಂಜಿ ದೈವಗೂ ಒಂಜಿ ಪಾಪದ ಮಲ್ತಿಂದ ಒಂಜಿ ಒರಿ ಒಂಜಿ 15,000 ಅಂದು ಬೊಕ್ಕರಿ ಒಂಜಿ 20,000 ಅಂದು ಅಪ್ಪ ನನ್ನ ನಿಗ ಒಂಜಿ ನೆಟ್ ದೈವ ನಾಟಕ ನೆಟ್ ಒಂಜಿ ಸಿಂಗಲ್ ದೈವ ಕಟ್ಟುಂದಲ್ಲ ಲೈಕ್ ಒಂಜಿ ನಿಗದಿತ ರೇಟ್ ಸುರೇಶ್ ಅಣ್ಣ ಈರೆಗೆ ಕಟ್ಟು ಮಲ್ಪ ಚಿರೆಗೆ ಒಂಜಿ ವಿಷಯ ಬಂತೆ ಎಂಕಲ್ನೈತೆ ಪೆರಾರ ಕ್ಷೇತ್ರದ ನೇಮ ಹಾಕೊಂಡು ಅಂದು ಗೊತ್ತು ತೂತಾರು ಪಾಳೆ ಮುಹೂರ್ತದ ಬತ್ತಿನ ನೇಮವರೆ ಮುಟ್ಟ 10 ದಿನ ಕೆಲಸ ಉಂಡು ಉಂಡು ದುಮ್ಮನಾನಿ ಪಡಿಯರಿ ಬತ್ತು ನಾನಿ ಕೆಲಸ ಉಂಡು ಐತ ಮನದಂದ ನೇಮ ರಾತ್ರಿ ಸುರುವಣ್ಣ ಮನದನಿ 3 ಗಂಟೆ ಮುಟ್ಟ ಹಾಕೊಂಡು ಉಂಡು ಅವಳು ಒಂಜಿ ನೇಮಗು ಸಂಬಳ ಎತ್ತು ಗೊತ್ತುಂಡೆ 5,000 ಅತೀರ್ತುಲೆ ಆಲೋಚನೆ ಅಲ್ಲ ಇರು ಪಾಪದಕ್ಕಲಿಗೆ ಆನಗ ವಿಷಯದಾದ ಗೊತ್ತುಂಡೆ ಮೂಲೀರು ಪನ್ನ ಸರಿಯಾದುಂಡು ಒಂಜಿ ಪಾಪದಾಯ ನೇಮ ಮಲ್ಪುನಗ ಮಲ್ಲಾಯ ನೇಮ ಮಲ್ಪುನಗ ವ್ಯತ್ಯಾಸ ಉಂಡು ಖಂಡಿತವಾದ ನೀರು ಬಣ್ಣ ಪಾತೆರ ಸರಿ ಪಾತೆರ ಯಾನ ಐಕ್ ಬರದು ಫೋನ್ ಮಾಡ್ತೀನಿ ದಯಮಂದ ಒಂಜಿ ಆರ್ ಬಣ್ಣ ಸರಿ ದಯಮಂದ ಒಂಜಿ ಪ್ರತಿವರ್ಲ ಇಲ್ಲದ ಕ್ಲಿಯರ್ ಬೆಂಚಿ ಬರ್ತಂದ ಅಪನ್ನ ಒಂಜಿ ಪಾಮದೇಲ ಒಂಜಿ ಕೋಲ ಮಲ್ತಂದ ಅಂದ್ರೆ ಐಟೊಂಜಿ ವಿಷಯ ಉಂಡಣ್ಣ ಅಣ್ಣ ದಾದ ಗೊತ್ತುಂಡೆ ನೆಟ್ಟಂದೆ ಕೆಲವೇರು ನೇಮ ಕಟ್ಟದಿಪ್ಪುಂಡ ಒಂಜಿ ಪರಕೆ ಬಂದಿಪ್ಪೇರು ಒಂಜಿ ಕಲ್ಲುಟ್ಟಿದ್ದ ಇವಾಗ ಪಂಜುಲ್ಲಿಗ ಒಯ್ಕ್ ಒಂಜಿ ಪರಕೆ ಅಂದಿಪ್ಪುಂಡ ಆ ಪರಕೆ ನೇಮ ಸಂದೂರ್ದಿತ್ತರಂಡ ಅಲ್ಪ ಒಂಜಿ ಪ್ರಾಮಾಣಿಕವಾದ ನೇಮ ಕಟ್ಟುನಂಚಿನ ವಿಷಯಡು ಅಲ್ಪ ಬತ್ತನಂಡ ಅಲ್ಪ ನೇಮ ಆದಾದನಗ ನೇಮ ಮುಗಿನಿರ್ದಕ್ಕ ಅಲ್ಪ ಅಭಿವೃದ್ಧಿ ಅವಡು ಗೊತ್ತಂಡೆ ಒಟ್ಟಾರೆ ನಾಟಕ ಇಲ್ಲಕ ಆದು ಪೋಣ ಡೊಂಬರಾಟ ಆದವೆಲ್ಲ ಕೈನ ಅರ್ಥಜ್ಜಿ ದೈವಾರದಲ್ಲಿ ಪನ್ಪುಣಂಚ ನಾವು ಅಲ್ಪ ನೇಮ ಕೊತ್ತಕ್ಕೆ ಎಡ್ಡೆ ಆರ್ನ ಪಾತೆರದ ನೆಟ್ ಉಂಡು ಸರ್ ದಾಯಕ ಬಂಡೆ ಬತ್ತಂಡೆ ಇತ್ತೆ ನೇಮ ಕಟ್ಟನ ಐನ್ ಮೆನು ಮಲ್ಪೆರ ಆಪುಜಿ ಮೆನು ಪಂಡ ಹೋಟೆಲ್ ಬತ್ತನ ಒಂಜಿ ಹೋಟೆಲ್ ಇತ್ತೆ ಒಂಜಿ ದೈವಲೆಗೆ ಒಂಜಿ ಈತಿತ್ತು ರೇಟ್ ಬಂದ ಬತ್ತನ ಅವು ಆಯಾಯನ ಚಾಕರಿಗೆ ಬುಡ್ನವಣ್ಣ ಒರಿ ಒರಿ ಪನ್ಪೇತೆ ಒರಿ ನಿಷ್ಠೆಡ್ ಬರ್ಪೆ ಒರಿ ಚಾಕರಿಗೆ ಆಯನ ಒಂಜಿ ಗಾಡಿ ಚಾರ್ಜ್ ಇಪ್ಪುಂಡು ಜವನೀರು 4 ಜನ ಇಪ್ಪರು ಇತ್ತೆ ಎಂಕಲೆಟ್ ಟೀಮ್ ಉಂಡು ಅವೇ ಬನ್ನಿ ಜನರ ಬನ್ನಿ ಒಂಜಿ ಪಾತೆರ ಬಂದಿರು ಎಂಕಲ್ನ ಇಲ್ಲಾದ ಕುಂಟರ್ದು ನಡೆ ಮುಟ್ಟದು ಬಚ್ಚಿನ ಆಯಪ್ಪನ್ನ ಒಂಜಿ ಐತೆ ಒಂಜಿ ಕೋಲಘಟ್ನ ಒಂಜಿ ದೈವದ ಒಂಜಿ ಪಾಪದ ಒಂಜಿ ಕೋಲಘಟ್ನ ಬಚ್ಚರ್ನ ಅಂತ ಆರ್ನೊಟ್ಟಿಗೆ ಒಂಜಿ 4-5 ಜನ ಜವನೀರು ಅಕಲ್ನ ಸಂಬಳ ಸೇರ್ದನಗ ಲೆಕ್ಕ ಬಾಡ್ಲೆಗೆ ಅಪಂದ ಒಂಜಿ ಪಾಪದ ಒಂಜಿ ಕೋಲ ಕಟ್ಟೋರ್ನಂದ ಒಂಜಿ ಪಾಪದ ಎಲ್ಲ ಕೋಲ ಕಟ್ಟೋರ್ನಂದ ಏಂಜಿ ನಾಳ್ಕೊಡು ಇಂದೆ ಇಂತ ಈ ಪಾತೆರ ಎಂಕಲ ಬರ್ತದನ್ರಿ ಒಂಜಿ ಕಮ್ಮಿಡ್ ಒಂಜಿ ಆವೋಡು ಪೈಸನ ಇಲ್ಲ ಅಂದ ಮಲ್ಲಜ್ಜಿ ಮಕ್ಳಿಗೆ ಇಂಚಲ ಹಾಕೊಂಡು ಈರ್ನ ಅಭಿಪ್ರಾಯ ಎಂಚಿತ್ತೆ ಪಾಪದ ಈರೊಂಜಿ ಪಾಪದ ಅರ್ಬತ್ತಗ ಈರೊಂಜಿ ನೇಮ ಮಲ್ತಾರ ನನ್ನ ನೇಮಗೊಂಜಿ ಏತ ಕಾಸು ಕೊರಡು ಈರೊಂಜಿ ಅಭಿಪ್ರಾಯ ಅಕುಲು ಧರ್ಮೋಗು ಬತ್ತ ಕೆಲಸ ಮಲ್ತು ಬೋಡ ಅತ್ತನೊಂಜಿ ಏತು ಕೊರಡಾವು ಅಭಿಪ್ರಾಯ ಆರ್ನ ಆನಿದ ಪಡಿಂದ ಒಂಜಿ ಏತು ಕೊರಡಾವು ಆರ್ನೊಂಜಿ ಅಂದಾಜಿ ಆರ್ನೊಂಜಿ ಒಂಜಿ ನೆತ್ತ ಧರ್ಮ ಪ್ರಕಾರ ಅರೆಗೆ ಒಂಜಿ ದೈವದ ಒಂಜಿ ಅಲ್ಪ ಒಂಜಿ ಚಾಕಿರಿ ಮಾಡ್ತೀನಿ ಆಕಲ ಇಲ್ಲದಾಕಲ ಒಂಜಿ ಪರಿಸ್ಥಿತಿ ಆರ್ನ ಒಂಜಿ ಅಂದಾಜಿದ ರೇಟ್ ಬಂದ್ಪೇರು ಇರೆಗ ಐಕೊಂಜಿ ಎಲ್ಲ ಪಾತೆರ ಬಂದ್ಪೆನ್ನ ಕೇನ್ಲೆ ಇಂಚ ನಿಷ್ಠೆಡ್ ನೇಮ ಮಲ್ಪುನ ಮಸ್ತ್ ಜನ ಉಲ್ಲೇರು ವ್ಯವಹಾರ ಮಲ್ಪುನಗ್ಲು ಇಜ್ಜೇರು ಮಣ್ಪೆನತ್ ನಿಕುಲುದಾದ ಮಲ್ಪೊಡು ಕೇಂಡ ನೇಮ ಕಟ್ಟ ಒಡ್ಡದುಂಬು ಪಟ್ಟಿ ಕೊರ್ರೆ ಬೋಪು ಜರ ಪೋನಗ ನಿಕುಲು ಬನ್ನಡು ತೂಲೆ ಒಂದು ಪಾಪದಕಲ್ ನಿಲ್ಲು ಎಂಗ್ಲ ಪಾಪದಕಲ್ ಮಲ್ಪುನ ಸೇವೆ ಎಂಕ್ಲೆಡ್ದು ಈತೆ ಸಾಧ್ಯತೆ ಪುನು ಎಂಚ ಎಂಕುಲು ನೇನು ಒಂಜಿ ಪೊರ್ಲುಡು ಎಂಕ್ಲೆ ನಡಪಾದು ಕೊರಡೊಂದು ಕೇಂಡ ಮಾನವೀಯತೆ ಇತ್ತಿನಂಚಿತ್ತನ ನೇಮ ಕಟ್ಟುನ ವ್ಯಕ್ತಿ ಉದೇನು ಖಂಡಿತ ಮಲ್ಬರಿ ಏನರ್ದು ಸಾಧ್ಯಜ್ಜಿಂದ ಮಾನವೀಯತೆ ಇತ್ತಿನ ನೇಮ ಕಟ್ಟುನ ಅಸಂಖ್ಯ ಜನಕುಲು ಯಾನೊಂದು ಕೊಚ್ಚೊಂದೊಂದು ಎನ್ನೊಡ್ಚಿ ಯಾನೊಂದು ಇರೆಗೆ ಎಲ್ಲ ಪೋದು ಕೇನೊಲಿ ಕದಿಕೆ ಬಬ್ಬರಿಯ ಸಾನುಡು ಒಂಜಿ ವಿಷಯ ಅಂಡೆ ಅವಳೊಂಜಿ ಧರ್ಮನೇಮ ಕೊರಡು ಬನ್ಪನಂಚಿತ್ತು ಪ್ರಾಯಶ್ಚಿತ್ತದ ವಿಷಯ ಬತ್ತನು ಕಟ್ಟ ಕಡೆಕ ಆ ನೇಮ ಕೊರಡಾಯಿನಂಚಿತ್ತಿನ ಒಂಜಿ ಫ್ಯಾಮಿಲಿ ಭಾರಿ ಸೋತು ಬೋದಿತ್ತನೆ ಪಾಪಾರ ಬುಲ್ತೇರು ಪ್ರಶ್ನೆ ತೋಜಿದಿನಿ ಧರ್ಮ ನೇಮ ಕೊರಡು ಒಂದು
ಸರಿ ಅವಳು ನೇಮ ಕಟ್ಟುನ ಸಂದರ್ಭಡು ಬತ್ತ ನಮಡ ಬಂಡಿರು ಭಾರಿ ಸೋತು ಬೋತಿರು ಐಕ್ ದಾದ ಪಂಡು ಗೊತ್ತುಂಡಿ ಧರ್ಮ ನೇಮ ಸರಿ ಧರ್ಮದ ಪೊಸ ಕುಂಟು ಒಂಜಿಕೊಂಡೆ ಪೇರು ಉನುಪು ಈತೆನೊಂಜಿ ಸೀಮಿತ ವ್ಯಾಪ್ತಿಡು ವರ್ಷದ ಜಾತ್ರೆ ಎಂಚಾಪುಂಡ ಅಂಚ ಮಲ್ಪುಲೆ ಬೊಕ್ಕ ಕಟ್ಟು ನಕಲೆಗ್ ಈರು ಏತು ಕೊರಪರ ಐತ ಮಿತ್ತು ₹1 ಹೆಚ್ಚ ಕೊರ್ಲೆ ₹1 ಹೆಚ್ಚ ಕೊರ್ಲೆ ಯಾವ ಪಂಡದು ನೇಮ ಮಲ್ತಿನ ಕ್ಷೇತ್ರ ಎಲ್ಲೇ ಪೋದಿರೇಕೇನೊಲಿ ಆ ಇಂಚಿತ್ತಿನ ಮಸ್ತ್ ಕ್ಷೇತ್ರಗಳು ಮಸ್ತ್ ರೀತಿಡು ಪ್ರಾಮಾಣಿಕವಾದ ಕೆಲಸ ಮಲ್ಪನಗಳು ಆಂಡ ನಮಕ್ ದಾದ ಗೊತ್ತುಂಡೆ ನಮಕ್ ಕೆಲವೊಂಜಿಪ್ಪುಣ ಎನ್ನ ನೇಮ ಇಮೇನೆ ಕಟ್ಟೋಡು ಎನ್ನ ನೇಮ ಆಯನೆ ಕಟ್ಟೋಡು ನನೋರಿ ಕಟ್ಟೋಡು ಬೊಕ್ಕೋರಿ ಅಂಚತ್ತೆ ಎನ್ನ ಡಿಮ್ಯಾಂಡ್ ಆದ್ ಹೋಯ್ನತೆ ಬುಕ್ಕಂಜಿ ವಿಷಯ ಡಿಮ್ಯಾಂಡ್ ಆದ್ ಹೋಯ್ನತೆ ಅಂಚಾದ ಡಿಮ್ಯಾಂಡ್ ಅವೇ ಪಣಪನೆ ಇತ್ತ ಊರ್ದ ಅಜಲದ ಕುಲು ಪರಂಪರೆದ ಕುಲು ಒವೇ ಕಾರಣಗುಲ ಅವಳು ಸಂಬಳಗ್ ಅಕಲೊಂದು ಮಲ್ಪುಜರು ಅಂದ್ರೆ ನಿಖಲು ಕಾಂಟ್ರಾಕ್ಟ್ ಕೊರತೆ ಇದು ಓಡುತ್ತಾನೆ ಕಾಂಟ್ರಾಕ್ಟ್ ದಾರಿದ ಬರ್ತನೆ ಇತ್ತೆ ಮಾತೆಲ್ಲ ಕಾಂಟ್ರಾಕ್ಟ್ ವಹಿಸೋನೆ ವಾದ್ಯ ದಾಖಲೆ ವಹಿಸೋನೆ ಕೊಂಬು ದಾಖಲೆ ವಹಿಸೋನೆ ಮಧ್ಯಸ್ಥರೆಲ್ಲ ವಹಿಸೋನೆ ಜೀಟಿಗೆ ದಾಖಲೆ ವಹಿಸೋನೆ ನಿಖಲಿತ್ತೆ ನಿಖಲ ಊರುಡಿತ್ತೆ ನೇಮ ಅಪ್ಪಣ ಪಕ್ಕ ನಿಖಲ ಊರು ದಾಖಲೆಗೆ ಕೊರ್ಲೆಗೆ ಎಂಕಲ ಊರುಡು ನೇಮ ಉಂಡು ಇವತ್ತು ದುಮ್ಮೆಂಚ ಒಂಚರ ಬಂಡ ನೇಮ ಕಟ್ಟಕ್ಲಡೆ ಇಲ್ಲಡೆ ಪೋದು ಐನು ಬಚ್ಚರ ಒಂಜಿ ಬಜ್ಜಿ ಒಂಜೆ ₹1 ದುಡ್ಡು ಒಂಚಿನ ನೇಮ ಉಂಡು ನಿಖಲು ಬರಡು ಪಂಡದು ಇಲ್ಲಡೆ ಹೋದು ವೀಲೆಕೊರ್ ಪ್ರಕ್ರಮ ಉಂಡು ಆ ವೀಲೆಕೊರ್ನಕ್ಲ ಅಲ್ಪ ಒಂಜಿ ಕೈಮುಗೇರುಂಡು ಸೀಮೆ ದೇವಿಯನ್ನು ಗ್ರಾಮ ದೇವಿಯನ್ನು ಮಾತಾಡಿದ್ದು ನಿಖಲು ಎಲ್ಲಾಂಜಿ ಮಲ್ಪಡಂಚಿನ ಕೆಲಸ ಕಾರ್ಯ ಪೊರುಳು ನೆನಪುಣ್ಣಕ್ಕೆ ದಾಲು ವಿಘ್ನ ಬರ್ರೆ ಬಲಿ ಬಂದು ಪ್ರಾರ್ಥನೆ ಪೆರಡು ನಿಖಲ ಹಿರಿಯಾಕ್ಲು ಪೋಡು ಅಲ್ಪ ಇತ್ತದು ವೀಲೆ ಕೊರ್ದು ಬರ್ತದೆ ಬುಕ್ಕ ಅರ್ಪಣೆ ಇತ್ತ ಓಡೆ ಒಟ್ಟು ಬಂದ ಫೋಂಡು ಇಂಚಿನ ತಾರೀಕು ನೇಮ ನಿಖಲು ಬಲೆ ಪಂಡದು ಅಲ್ಪ ಒರಿ ವಯಸ್ಸೊನ್ನಾಯಿ ನೇಮ ಕಟ್ಟನಾಗ ಅಲ್ಪ ಕೊರ್ಪಡೆ ಮೂಜು ಮುಕ್ಕಲಿ ವಯಸ್ಸೊನ್ನಾಯಿ ಅಲ್ಪ ದುಡ್ಡು ಮಂತಿಪ್ಪಿ ಆ ಪುದರಿ ಏರೆಗೆ ಆತನ ಪಂಡ ಮುಲ್ಪ ನೇಮ ಆಟನಾಯಿ ಜಾಸ್ತಿ ಹೊತ್ತುಂಡೆ ಎಂದು ರವೇಣ ಸುರೇಶಣ್ಣ ಮೂಲು ಎಲ್ಲ ವಿಷಯ ದಾದಕೆಂಡ ಅರೆಗೆ ಪಣಪನೆ ಜನ್ನಣ್ಣ ದಾದಕೆಂಡ ಮೂಲು ಎಲ್ಲ ವಿಷಯ ಒಂಜಿ ನೇಮ ಮಲ್ಪವನಾರು ಒವೇ ಕಾರಣಗೂ ಯಾನು ನೇಮ ಮಲ್ಪವನು ಸತ್ಯೊಳಗೆ ಒಂದೇನು ಆ ಕಾರಣಗಳು ವ್ಯಾಪಾರ ಬಿಸಿನೆಸ್ ಒಂದು ಕಾಂಟ್ರಾಕ್ಟ್ ಅತ್ತು ಯಾನೇ ನೇಮ ಕಟ್ಟುನಕ್ಲೆ ಅಕ್ಲೆ ಪಟ್ಟಿ ಕೊಡ್ತು ವಿಧಿವತ್ತಾದ ಮಲ್ತೆರ್ನಂಡ ಅರೆಗೆ ವಾ ಪಾಪದಾಯಗಲ ನೇಮ ಮಲ್ಪರ ಅನುಕೂಲ ಆಪುನಂಚಿತ್ತಿನ ಆ ಚಾಕಿರ್ದಕುಲ್ಲರು ನೇಮ ಕಟ್ಟಿನ ವ್ಯವಸ್ಥೆ ಕುಡೊಂಜಿ ಸಂಗತಿ ಉಂಡು ಒಂಜಿ ವ್ಯಕ್ತಿಗೆ ಒಂಜಿ ನೇಮಂದಂಡ ಕನಿಷ್ಠ ಖರ್ಚಿಂದುಂಡು ನೇಮ ಕೊರುಡುಂದೇ ಬಣ್ಪುನಂಚಿತ್ತನ ಕಡ್ಡಾಯ ಕೆತ್ತೆ ದಾಂತಿನ ಮರಟೆ ಕೆತ್ತೆ ಕೆತ್ತೆ ರಿಜ್ಜಿಂದೆ ಶಾಸ್ತ್ರ ಕೆತ್ತೆ ಇತ್ತುಂಡ ಮಾತ್ರ ಕೆತ್ತೆ ಕೆತ್ತುಂಡು ಕೆತ್ತೆ ಇಜ್ಜಂದ ಮಂಡ ಆಗ ತಾಕತ್ತುಂಡ ಆಗ ತಾಕತ್ತಿಜ್ಜ ಅಪ್ಪೆ ಕಲ್ಲುಟ್ಟಿ ಏನಡಿ ಪುನ್ನಿ ಕೊಂಚ ಅಗೆಲು ಕೊರ್ಪುನ ತಾಕತ್ತು ಮಾತ್ರ ಎನ್ನ ಕೈಟ ಶಕ್ತಿ ಕೊರ್ಲ ಬಣ್ಣದ ಬಂಡಿನಡೆ ಶಕ್ತಿ ಕೊರ್ಲಡ ಬಣ್ಣ ಅಪ್ಪನ ಅನುಗ್ರಹ ಕೊರ್ಪನೆ ಅರ್ಥ ಆಯ್ಜಿ ಅಂಚಾದ ಅಕಲ್ನ ಶಕ್ತಿಗೆ ಅನುಸಾರವಾದ ಕೆಲಸ ಮಲ್ಪಿನ ದೊಟ್ಟಿಗೆ ಒಂದು ಒವೇ ಕಾರಣ ವ್ಯಾಪಾರ ಅವನಿಗೆ ತೂಪಿನ ಜವಾಬ್ದಾರಿ ನೇಮ ಕಟ್ಟುನಕ್ಲನ ತಪ್ಪುಂಡು ನೇಮ ಮಲ್ಪುನಕ್ಲನ ತಪ್ಪುಂಡು ಮಲ್ಪವನಕ್ಲ ನೆಟ್ಟ ಮಾತೆಲ್ಲ ಹೊಣೆಗಾರರ ಆಯ್ನಿಟ್ಟ ಹತ್ರ ಕಾಂಟ್ರಾಕ್ಟ್ ಪೋಯ್ ಬಿಟ್ಟು ಎಡ್ಡೆ ಪ್ರಶ್ನೆ ದುಂಬುದ ದಿನೊಕ್ಕಲೆಡೆ ಕಟ್ಟುನಕಲಾವಡು ಮಲ್ಪುನಕಲಾವಡು ಮಲ್ಪವನಕಲಾಡು ಒಂಜಿ ಬಡವೆ ಬಲ್ಲಿದೆ ಪಣಪನಂಚಿತ್ತಿನ ಒಂಜನ ತೆರಿದು ಧರ್ಮನು ದಂಟಂದೆ ದೈವದ ಚಾಕಿರಿ ಆವಡು ನಮ್ಮೆತ್ತೆ ಒಂಜಿತೆ ಬಟರ್ನಲ್ಲಿ ಒಂಜಿ ಪ್ರಶ್ನೆ ಆವಡು ತಾಂಬೂಲ ಪ್ರಶ್ನೆ ಇಲ್ಲಡೆ ಪೋದು ನಮ್ಮ ತಾಂಬೂಲ ಕೊರ್ಪು ಜನ ಒಂಜಿತೆ ನಾವು ಮೇಸ್ತ್ರಿ ಬರೋದು ತರ ಇಲ್ಲಡೆ ಪೋದು ಒಂಜಿತಿನ ಬರೋಡು ನನ್ಪಡ ಪನ್ಪ ದುಮ್ಮುದಲ ಪದ್ಧತಿ ಇತ್ತರಂಚೆನೆ ಓಲ್ ನೇಮ ಹಾಪುನಂದ್ರೆ ಇಲ್ಲಡೆ ಬರ್ತದೆ ಕಟುನಕ್ಕಲ್ಲ ಪರವೆರಡು ಆದಿಪ್ಪು ಪಂಬತ್ತೆರಡು ಎರಡು ಅಲ್ಲಿ ಕಡಕಲ್ಲಾಪು ಓ ಇಂಚಿತ್ತಿನ ದಿನ ತನ್ನಿಕ್ಲ ನೇಮ ನಿಕ್ಲು ಬತ್ತ ಸುಧಾರ್ತು ಕೊಡು ನನ್ಪಡ ಬರ್ತದೆ ಇತ್ತ ಏಪ ವೀಲೆ ಕೊರ್ಪನ ಪದ್ಧತಿ ಉಂಟು ನಾ ಫೋನ್ ಮುಖಾಂತರ ಬರ್ತಂಡ ಅಲ್ಪ ವ್ಯವಹಾರವೂ ಉಂಡವು ಒವೇ ಕಾರಣಗೂ ದೈವದ ಪೂರ್ವ ಪರಂಪರೆದಾಗ ಪಟ್ಟಿ ಕೊಡದು ಕೆಲಸ ಮಲ್ತಂಡ ಇಂಚ ಆ ಪೂಜೆ ಬಣಪೇರು ಇತ್ತ ಒಂಜಿನ ಪಿರಿಯಾಗ ಕಾರಣ ಒಂದು ರಡ್ಡನೇದಾದ ಇತ್ತ ನಮ್ಮ ಅವಶ್ಯಕತೆಲೇನು ಪೂರ ನೇಮ ಮಲ್ಪ ಅವನಕ್ಲ ತರೇಕ ಪಾಡ್ನ ಸರಿಯಾ ಏನ್ ಇಡಕ್ಕೇನು ಇತ್ತ ಕಾರ್ಡ್ ಬತ್ತ ಎಂಗ್ಲ ಕಾರ್ದ ಡ್ರೈವರ್ ಗೊಂಜಿ ಕಾಸು ಇತ್ತ ಕೆಲವು ದೂರ ಸಮಾಜ ನಮ್ಮ ಅವಶ್ಯಕತೆಲೇನು ದಾಲ ದುಂಬು ನಮ್ಮ ಬಸ್ ಇಟ್ಟು ಅಂತ ಬಸ್ ಇಟ್ಟು ಜತ್ತು ಅಂತ ಅವ್ರು ಬೋದು ಬೇಲೆ ಮಲ್ತು ಅಂತ ನಮ್ಮ ಅವಶ್ಯಕತೆ ನೇಮ ಮಲ್ಪುನಕ್ಲ ತರೆ ಕಟ್ಟು ನಾವು ಸರಿಯಾ ಅಥವಾ ಉನ್ನೆಲ್ಲ ನಮ್ಮ ಆತ್ಮಾವಲೋಕನ ನೇಮ ಕಟ್ಟುನಕಲ್ಲ ಮಲ್ಪು ದಾಯಕೆಂಡ ಒಂದು ಭಾರಿ ಪ್ರಾಮುಖ್ಯ ಇರೇ ತಾಕತ್ತಿಡೀರು
ಆಡಿ ಗಾರ್ಡೆ ಬೋಲೆ ಅಂದಂದು ಅತ್ತನ ಕೋಟಿದಗಾಳ ಅವು ಈರ್ನ ತಾಕತ್ ಅಂದಂದು ಈರ್ನ ತಾಕತ್ ಆಂಡ ಈರ್ನ ಆ ಬಾಡಿಗೆ ಅಕಲ್ನ ತರಕ್ಕೆ ಕಟ್ಟು ನಾವು ಅಂದ್ರೆ ಎಂಕಿತ ಕೆಲ ವೀಲಿ ಎನ್ನ ಡ್ರೈವರ್ಗೂ ಕೊರ್ಲೆ ಬಂಡ್ಪ ನಾವು ಎಂಕಿತ ಕೆಲ ವೀಲಿ ಬರ್ಪುಂಡು ಎಂಚ ಅಂತಂದ್ರೆ ದಾಲೆಜ್ಜಿ ಜನನ್ನ ಕಲ್ಲುಟ್ಟಿ ನೀರೇ ಕಟ್ಟೋಡು ದಾಲೆಜ್ಜಿ ಅವಲಂದು ಊರ್ದು ಇಲ್ಲಿ ಪಾಪ ದಕ್ಕಲು ಅವಾಗ ಸಂಬಳ ಎಂಕಲ ವಣ್ಣ ನಿನ್ನ ಪಪ್ಪಡ ಕಾಲುಂಡ ಈ ನಿಕ್ಲೇ ಕಟ್ಟದೇನೆ ಇರಿಯಾಕಲ ಕಾಲುಂದು ನಿಕ್ಲೆ ಮಂತೇನೆ ಎಂಗ್ಲ ಪರ ಊರ್ ದಕ್ಕಲೆ ಪೆರೆಜ್ಜಿ ನಿಕ್ಲು ಊರ್ ದಕ್ಕಲೇ ಬತ್ತ ಕಟ್ಟೋಡು ಪಂಡ ಊರ್ದೊಲ ಇಡೀ ಅಂಕಲ್ ಮಜೀರ್ ಬನ್ನಿ ರೆಜ್ಜಿ ಎಂಕಲ ಪೆರಜ ಗ್ರಾಮ ಮಾನಿ ಗ್ರಾಮ ಅರೆವಟ್ಟು ಗ್ರಾಮ ಈ ಮೂಜಿ ಗ್ರಾಮ ರಾಜ್ಯಂದ ಇವ ಕಟ್ನಾಕುಲು ಮೂಜಿ ಗ್ರಾಮ ಎಂಕುಲು ಸಂಬಳ ಪನಿ ರೆಜ್ಜಿ ಕೊರ್ನವಾಕುಲು ಬುಕ್ಕೊಂಜಿ ಪಜಿ ಪಾಪ ದಕ್ಕಲು ಒಂಜಿ ನೇಮ ಅಂತುಲ್ಲೇನೆ ದಾಲ ಇಜ್ಜಿ ಅಂದ ನೇಮ ಪುರ್ಲೆ ಕೊರ್ಲಿ ಒಂಜಿ ವನಸು ಒಂಜಿ ಪಲ್ಯ ಸಾರು ಮತ್ತು ಕೊರ್ಲಿ ಭತ್ತಕ್ಕೆ ವನಸು ಕೊರ್ಲಿ ಎಣ್ಣೆ ನಿಕ್ ಈರೆಗೆ ಸಂಬಳ ಐನು ಬಚ್ಚರ ಒಂಜಿ ಬಜ್ಜಿ 101 ರೂಪಾಯಿ ಇದ್ದು ಕೊರ್ಲಿ ನಿಕ್ಲು ಎಡ್ಡೆ ಅನ್ನೋದಕ್ಕೆ ಸಂಬಳ ಕೊರ್ಲಿ ಎಡ್ಡೆ ಅಲ್ಲಿ ನಿಕ್ಲು ನೇಮ ಆಟದು ಎಂಕ ಅಬ್ಬ ಕಲ್ಲುಟ್ಟಿ ನಂಜಿ ಕೊಡ್ಡೆ ಕೊರುವಲ್ಲ ಆ ಧರ್ಮ ನಿಕ್ಲೆಗೆ ಯಾರಂಚ ಮಲ್ತ ನೋಡಿ ಎತ್ತ ಉಂಡು ಅತ ಅವೇ ಪಣಪನೆ ಈ ವಿಷಯಡು ಬೊಕ್ಕೊರಿನ ತರಕ್ಕೆ ಹೇರಿಕೆ ಮಲ್ತಂದೆ ದೈವಾರಾಧನೆ ನಡತಂದ ವಾಕಾರಣಿಂಚಿನ ಆರೋಪಗೂ ಅವಕಾಶ ಪೋಜಿ ನಮಸ್ಕಾರ ಏರು ಬಾತಿರನಲ್ಲ ಹಲೋ ನಮಸ್ಕಾರ ಕಾಪುಡು ನಮಸ್ಕಾರ ಪಲ್ಲಣ್ಣರೇ ನಮಸ್ಕಾರ ಇರ್ನ ಟಿವಿದ ಕೇಂಡೆ ಸ್ವರನೊಂಜಿರು ಎಲ್ಲಿ ಆಲ್ಪಲೆ ಪಲ್ಲೆ ಟಿವಿದ ಸ್ವರ ಎಲ್ಲಿ ಆಲ್ಪಲೆ ನಮಸ್ತೆ ಜನ್ನನ ವಿಷಯದಾದ ಕೇಂಡ ಐತೆ ಇರು ಪಣ್ಲೆಕನೆ ಪ್ರತಿ ಊರೆಲ್ಲ ಮನುಷ್ಯತ್ವ ಪಣಪುನ ಬೋಡು ಬೋಡು ಇತ್ತೆ ಪೂಜೆ ಮಲ್ಪುನ ಬ್ರಾಣರೆಗೊಂಜಿ ಶಾಸ್ತ್ರ ಉಂಟು ಪೂಜೆ ಮಲ್ಪುನಕ್ಲೆ ಅಸಂತೃಪ್ತಿ ಆನಂದಂಡ ಅಕಲ್ನ ದ್ವಿಜತ್ವ ನಷ್ಟ ಆಪುನು ಅಂಚೆನೆ ನೇಮ ಕಟ್ಟು ನಕಲೆಗಲ ಅಕಲು ಸಾಮಾನ್ಯ ವ್ಯಕ್ತಿ ಆದುಪ್ಪೆ ಆಗ ನೇಮ ಕಟ್ಟರೆ ನಿಯುಕ್ತಿ ಆದಾಯ ಬೊಕ್ಕ ಅಕಲಿಗಲ ದೊಡ್ಡನೆ ಜನ್ಮ ಒಂದು ಅಕಲೆ ದೈವತ್ವ ಸಂದಿನಕು ಅವಳು ಕಾಸದ ಆಕಾಂಕ್ಷೆಗೆ ಪೋಣಂದಂಡ ಆಯನಲ ದ್ವಿಜತ್ವ ನಷ್ಟ ನಷ್ಟ ಅವು ಆ ಕಾರಣಗಳು ದೈವ ಕೈ ಬರ್ತದೆ ಅವೇ ಬಣಪನಿ ದೈವದ ವಿಭಾಗವು ಏತ್ ನಮ ಒಕ್ಕೊರೆಗೆ ಇಂಬು ಆಪಿಲಕ ಅನುಕೂಲ ಆಪಿಲಕ ಸೇವೆ ಅಂಡ್ ಅಕಲ್ನಲ್ಲ ಬದುಕು ಅವು ಆಯನ ಚಾಕರಿಗೆ ಆಯ ಸಂಬಳ ನಿಘಂಟು ಅಲ್ಪನೆ ನನವಿ ಪಂಡದ ನಿಘಂಟು ಅನ್ಪಣತ್ತು ಎನ್ನ ವಿದ್ವತ್ತು ಎನ್ನ ಒಂಜಿ ವಿದ್ವತ್ತು ಎನ್ನೊಂಜಿ ಇತ್ತು ಎಂಕ ತಿಕ್ಕೊಡುದು ಅನ್ಪಡ ಸಂಭಾವ ಇತ್ತರಂಡ ಅವಾಗ ಫಲಿತುಂಡ ಇಟ್ಟು ಐನ್ ಬುಡ್ದು ಆಯನ ವಿದ್ವತ್ತಿಗೆ ಆಯನ ನಿಷ್ಠೆಗೆ ಆಯನ ಚಾಕರಿಗೆ ದೆದ್ದು ಆಯ್ ನನೋರಿ ದತ್ ಜಾಸ್ತಿ ತೊಂದು ಬತ್ತ ಅಂದ ಪಂಡದು ಐದ ತೊಂಡ ಆಯ್ಕೆ ಫಲಿತ ತಿಕ್ಕ ಅಂದು ತಿಕ್ಕುಜಿ ಫಲಿತ ತಿಕ್ಕುಜಿ ಆಯನ ಬೇಲೆಗೆ ಸಂಬಳ ನಾವಿನ ನಡು ಆಯ್ಕೆ ದೇವರ ಅನುಗ್ರಹ ಉಂಟು ಎಡ್ಡೆ ಹಾಕೊಂಡು ಅಲ್ಪ ಆಗಲ ಉಂಡು ಬಡ ಜೋಕ್ಲ ಎಡ್ಡೆ ಸಾಂಕ್ವಿ ಇಲ್ಲದಕ್ಲೆ ಎಡ್ಡೆ ಬೇಕಲೆಡ್ಡೆ ಐನು ಬಿಡ್ದು ಈ ಕಡೆ ಅಲ್ಪ ಜಾಸ್ತಿ ರೇಟ್ ತಂದು ಪಂಡ ಒಂದು ತರ ಪೂಜೆ ಕೊನ ಪೇರು ಅನ್ಪೇರತ್ತ ಅಂಚೆ ಕೊನ ಜೊತೆನಾಗ್ಲ ಪ್ರಯೋಜನ ನಿಜ ಅಲ್ಪ ಐನ ಫಲಿತಾಂಶ ಅಂತೂ ದೈವಾರಾಧನದ ವ್ಯವಸ್ಥೆ ಅತಿಮೀರವಾದ ಬೊಕ್ಕೊರೆಗೆ ಪುದೆ ಆಪುನಲ್ಕ ನಡಪಂದೆ ಪುದೆ ಆವಂದಿಲಕ ನಡಪುನವೇ ಧರ್ಮ ಬೊಕ್ಕೋ ಒವೇ ಕಾರಣಗೂ ದೈವದ ಕೊಡಿಯಡಿತ ಒಂಜಿ ದೈವಾರಾಧನೆ ವ್ಯವಸ್ಥೆ ಆ ವ್ಯಾಪಾರೀಕರಣ ಆಯರೆ ಬಲ್ಲಿ ಅವು ಕಾಂಟ್ರಾಕ್ಟ್ ಅವು ಆಯರೆ ಬಲ್ಲಿ ಅಂಚಾಂಡ ಮಾತ್ರ ದೈವಾರಾಧನೆ ಇಂಚಿತ್ತಿನ ದೂರುಲೆರ್ದು ಪಿರಬರಿಯರ ಸಾಧ್ಯತೆ ಉಂಟು ಜನ್ನಣ್ಣ ದೈವಾರಾಧನೆದ ಇತ್ತೆ ಪ್ರಸ್ತುತ ನಮ್ಮ ತೂಪ ಯಕ್ಷಗಾನ ಚಲನಚಿತ್ರ ನಾಟಕ ನೆಟ್ ರಂಗಭೂಮಿ ಪೂರ ಬರ್ಪುಂಡು ಒಂಜಾತು ದೂರುಂಡು ನೆಕ್ ವ್ಯವಸ್ಥೆ ಮಲ್ತು ಕೊರ್ಪನಾಕಲು ದೈವದ ಕಲ ತಕಲು ಕಟ್ಟು ನಕಲು ಅದನ್ನು ಸರಿ ಅಂದಂಡ ತಪ್ಪತ್ತೆ ರೆಡಿ ತಯಾರು ಮಂತು ಕೊರ್ಪು ನಕಲಿ ಏರಿದ್ರಂಡ ಅನಿ ನನಗೆ ಮಲ್ಪರ್ವಲ್ಲಿ ಅತನ ಪರಿಕರಿ ವಸ್ತು ತೆಂಬರೆಗರ ನಂದಿ ಕಡೆ ತಿಕ್ಕಂದಿ ಅವು ತೆಂಬರೆಗರ ಕೊಡಂತ ಪೋನ ಪೆರ್ದಿತ್ತಂಡ ಅವು ಮೂಜಿ ಜನಾಂಗ ದಕ್ಕಲಿಡ್ದು ಕೊಂಡೋಡತ್ತೆ ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಕೇರಳ ಬಾಕಿತ ಒಟ್ಟು ನಮ್ಮ ಕೇರಳ ಕರ್ನಾಟಕದ 7 ಜಾತಿ ಉಂಟು ನೇಮಘಟ್ನಕು ಅವು ವಿಷಯ ಬೇತ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡಿ ಪರಿಕರಿ ವಸ್ತು ನಮ್ಮ ಮಕ್ಕಳೇ ಕೊಡ್ತದೆ ಟಿ ನೆಕ್ ಪಿಕ್ಚರ್ ಗಾದಿಪ್ಪು ನಾಟಕ ನಮ್ಮ ಮಕ್ಕಳೇ ಕೊಡ್ದಿಪ್ಪು ಅವು ಬಲ್ಲಿ ಕೊರ್ರ ಬಲ್ಲಿ ಟಿವಿಡು ಹತ್ರಿಂದ ಪಿಕ್ಚರ್ಡು ನಾಟಕಡು ಮನ್ಪೆರ ಬಲ್ಲಿ ನಮ್ಮ ಕೊರ್ನೇರ್ದವರ ಸಾಕಲು ಮಂತನೆ ಒಂಜಿ ನನದಿ ನೇಮ ಕಟ್ಟು ಬಿದ್ದಿತ್ತ ಕೊರ್ನೇರ್ದವರ ಮಂತನತ್ತ ಒಂದು ಕೊರ್ರೆ ಬಲ್ಲಿಂತೀರಿ ಬನ್ಪರೆ ನಿಖಲ್ನ ಆರಾಧನಾ ವ್ಯವಸ್ಥೆ ಕೊರ್ರೆ ಬಲ್ಲಿ ಬಣ್ಪನ ನಿಘಂಟದಾಲ ಉಂಟ ನಿಖಲ್ನ ಹಿರಿಯಾಕಲ್ ನೇಮ ಕೊರ್ಪನ ಇಂಚಿತ್ತನ ಕೊರಡು ಇಂಚಿತ್ತನ ಕೊರ್ರೆ ಬಲ್ಲಿ ಬಣ್ಣ ಉಂಡು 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 ಇತ್ತೆ ದೇವಘಟ್ನ ಆಯ್ನೆ ನನಂಜಿ ಜಾತಕ್ಲೆಗೆ ಅಥವಾ ನನಂಜಿ ವರ್ಗದಕ್ಲೆಗೆ ಕೊರಿಯದ ಬಲ್ಲಿ ಆಯಾಯ ವರ್ಗದಕ್ಲೆ ಮಲ್ಪೊಲಿ ಉದಾಹರಣೆಗೆ ಇತ್ತೆ ಒಂಜಿ ಕಲಟು ಪರಬೇರೆ ಪಂಬದ ನಲಿಕೆ ದಕ್ಲೆ ಒಂದು ದಾಯ್ತಲ್ಲಿ ಮರತ್ತೆ ಗಗ್ಗರ ಮರ್ತನ್ರಿ ಅನ್ನ ಇಂಕ್ಲು ಗಗ್ಗರ ಮರ್ತನ್ರಿ ಬಂದಾಗ ಅಲ್ಪ ನಮ್ಮ ದೆತ್ತೊನಲಿ ಅನಿವಾರ್ಯಗು
ಐನು ಬುಡ್ದು ಗಗ್ಗರಣ ತೆಂಬರಣ ನನ್ನೊಂಜಿ ಅಕ್ಲೆಗೆ ಎಂಗ್ಲಿ ನೇಮ ಕಟ್ಟುವ ನಾಟಕ ಮನ್ಪರೆ ಕೊರಿಯ ಬಲ್ಲಿಯೇ ಬಲ್ಲಿ ಸರಳವಾದ ಬನ್ಪುಂಡ ದೈವದ ಕೊಡಿಯಟ್ಟಿ ದೈವಗು ಕಟ್ಟೆರೆ ಗಗ್ಗರ ಸೊತ್ತಲಿನ ಕೊರಲಿ ಕೊರಲಿ ಅತ್ತೆ ಅವು ಜಾತಿ ಬರ್ಬೇಕು ಅವು ದೈವಗು ಕೊರಲಿ ಕೊರಲಿ ವಾದೈ ಒಂದತ್ತು ಗಗ್ಗರ ಕಟ್ಟುನ ದೈವ ಗಗ್ಗರ ಕೊರಲಿ ಅನಿ ಕಟ್ಟುನ ದೈವ ಅನಿ ಕೊರಲಿ ತಿರಿ ಕಟ್ಟುನ ದೈವ ತಿರಿ ಕೊರಲಿ ನಾಟಕ ಮಲ್ಪರ ಗಗ್ಗರ ಬಾಕಿದಕ್ಕೆ ಕೊರ್ರೆ ಬಲ್ಲಿ ಬಣ್ಪನವೇ ಕ್ರಮ ಇತ್ತೆ ಈ ಒಂಜಿ ವಿಭಾಗಡು ದೈವ ಕಟ್ಟುನ ಕುಲೆ ವ್ಯಾಪ್ತಿ ಮೀರಿದು ಕಟ್ಟುಂಡ ತುಳುನಾಡು ಮುಡಿದು ಕಟ್ಟುಂಡ ಅತ್ತಂಡ ದೈವದ ಸೊತ್ತುಲೆನು ಕೊರುಂಡ ನೆಕ್ಕೇರುವಣೆ ಅವಕ್ಕೆ ಎಂಕುಲಿತ ಸಂಘಟನಾ ಮುಖಂಡರವಾದ ಜಾಗೃತರಾದ ಲೆಂಚ ಮಂಡ ಜಿಲ್ಲಾ ಸಂಘ ಅತರ ತಾಲೂಕು ಸಂಘ ವಲಯ ಸಂಘದ ಮಾತುಲ್ಲ ಎಂಕುಲ್ ನಕ್ಕುಲಿಟ್ಟಿತ್ತ ಇಂಜಿ ಜಾಗೃತ ಮಲ್ಪ ಎನಿಕುಲು ಬೋಚಾಂದ್ರ ಕೆಲಸ ಮಂತ್ರ ಎಂಕು ಒಂಜಿ ಬತ್ತನು ಫೋನು ಜನನ್ನ ಈ ದೈವಾರ ಸಮಿತಿ ಅಧ್ಯಕ್ಷರತ್ತ ಇಂಕ್ಲಿಗೆ ಬರೋಡು ನಿಕ್ ರಕ್ಷಣೆ ಕೊರಡು ಬೋರ್ಚಾಂದ್ರ ಮಂತ್ರಿಗೆ ರಕ್ಷಣೆ ಸಂಘ ರಕ್ಷಣೆ ಕೊರ್ಪುಜಿ ಅಲ್ಪ ನಾನೊಂಜಿ ಜನಾಂಗರ್ದು ಅತ್ರ ನಾನೊಂಜಿ ಸಮುದಾಯದ ನಮ್ಮ ಜಾತಿಗೆ ದಾಯ್ತಲ್ಲ ಅನ್ಯಾಯ ಆಪುಂದಿತ್ರ ಇಂಕ್ಲು ಸಂಘಟನೆ ಉಂಡು ಐಟು ಬುಡ್ದು ನಮ್ಮ ಸಂಘದ ಜನಾಂಗದ ದಾಯ್ತ ತಪ್ಪು ಅಂತ ಇದ್ದಿತ್ತಂಡ ಅಕುಲೆಗಳ ಕಾನೂನಾತ್ಮಕವಾದ ಕ್ರಮ ಇಂಕ್ಲು ತೊನ್ಬ ತತ್ತದ ವರಿ ಮಲ್ತಿ ನೇ ಮಾಟ ತತ್ತದ ಮಲ್ತಿ ಎಂಕ್ಲಡೆ ಬೋಪ ನೀಗ ದಾಯ ತತ್ತದ ಮಂತಾರೆ ನಾನಂತೆ ಮಲ್ಪೆರ ಬಲ್ಲಿ ಮಲ್ತಂದಿತ್ತರಂಡ ಎಂಕ್ಲು ಕಂಪ್ಲೇಂಟ್ ಕೊರ್ಪ ಕಾನೂನು ಪ್ರಕಾರ ಇಂಚಿನ ಉಂಡ ಈ ನಿಕ್ಲು ಮಲ್ಪ ನಿಖಿಲ್ನ ಸಮುದಾಯದ ತಪ್ಪು ದೈವ ಕಟ್ಟುನಗಳು ತಪ್ಪು ಮಲ್ತಂಡ ನಿಖುಲೆ ಅಕಲ್ನ ಮಿತ್ತ ಕಾನೂನು ಕ್ರಮ ನಿರ್ಣಯ ನಿಖಿಲ ಸಂಘದ ಜಿಲ್ಲಾ ಸಂಘದ ನಿರ್ಣಯ ಈ ಮುಖ್ಯನಾದ ಎಡ್ಡೆ ಅಭಿಪ್ರಾಯ ಅಕುಲು ತಪ್ಪು ಮಲ್ತ ಅಕ್ಲೆ ತಪ್ಪು ಎಚ್ಚರಿಕೆ ಕೊರ್ಪಾರ ಕೂಡ ತಪ್ಪು ಮಲ್ತ ನಿಕ್ಲೆ ಕಾನೂನು ಕ್ರಮ ಮಲ್ಪ ಉದೇನ ಸಮಾಜ ಏಪಲ್ ನಿಕ್ಲೆನ ಪ್ರಶ್ನೆ ಮಲ್ಪಲ್ ದಾಯ ಕ್ರಮ ದೇತೊಂಜ ಪ್ರಶ್ನೆ ಮಲ್ಪೆರೆ ಅಧಿಕೃತ ಈರೊಂಜಿ ದೈವಾರಾಧನೆದ ಕಲೆಕ್ಟ್ ಒಂಜಿ ನಲಿಕೆ ಸಮುದಾಯದ ಅಧ್ಯಕ್ಷರಾದ ಇರ್ಪನಂದ ಎಂಕಲತೆ ಜಿಲ್ಲಾ ಸಂಘದ ಅಧ್ಯಕ್ಷರ ಪಾತಿರ್ದೆ ಪದ್ಮನ ಬೇಡ ನಮಸ್ಕಾರ ಏರು ಬಾತಿರಂದಲ್ಲ ಹಲೋ ನಾನು ಸುಂದರ ಕಡಿಯಲ್ಲಿ ಬಾತೇರು ಪನ್ಲೆ ಒಂಜಿ ಪಂಡ ದೈವನ ಒಂಜಿ ಬಂಧನ ಮಲ್ಪಡ ಆಪುಂಡು ಹೇಳಕ್ಕೆ ಓ ದೈವನ ಬಂಧನ ದೈವನ ಬಂಧನ ಮಲ್ಪೇರ ಅಂದು ಯಾನ್ ಒಲ್ಪ ದೈವನು ಬಂದ ಬೇತೆದಾಲ ಪಂಡ್ರಂಡೆ ಅಣ್ಣ ಪಂಡಿಗೆ ಓದ್ತಿಲ್ಲ ಯಾನ್ ದುಂಬು ಬೊಂಬೆ ಹಿಡಿತೀನಿ 10-30 ಬೊಂಬೆ ಹಿಡಿತೀನಿ ನಾನು ಅನ್ನಪ್ಪ ಸ್ವಾಮಿ ದೇವ ನಮ್ಮನು ಪನ್ಲೆ ಇಲ್ಲ ನೇಮ ಆಗಿ ಫೆಬ್ರವರಿ 28 ಬಂಡ ಯಾಂದು ಅನ್ನಪ್ಪ ಸ್ವಾಮಿ ಬಂಡ ಬಾರಿ ಒಂಜಿ ಮೋಕೆ ಅಂದ ಅಂಚದಕ್ಕೆ ನಾವು ನೇಮ ಆಡಿ ನೇಮ ಆನಾಗ ಎಲ್ಲ ಮೇಟ್ ಒಂದು ಬರ್ಕೊಂಡು ಆರು ಕಟ್ಟು ಮಾರು ಬಂತೇರಿ ಎನ್ನ ಮೇಟ್ ಉಪ್ಪುನಾಗ ನಿನ್ನ ಮೇಟ್ ಎಂಚ ಬರ್ತೀನಿ ನಿಂದು ಅಂಚೆ ಒಂಜಿ ನಿಂಗೊಂಚು ಮನಸ್ಸು ಸ್ವಲ್ಪ ಬೇಜಾರಾಗ್ತದೆ ಒಂದು ಸುಂದರಣ್ಣ ಒಂಚೂರು ಪಂಡು ಗೊತ್ತಿಲ್ಲ ಪಾತ್ರೆ ಬರಬಂತ ರಾಜನ ಸುಂದರಣ್ಣ ಒಂದು ಈರ್ನಿಲ್ಲಲಾತಿನ ನೇಮ ಈರ್ನಿಲ್ಲದ ದೈವ ಬಂತನೆ ಈರವಿನ ಟಿವಿ ನೀತ ಕೇಂದ್ರ ಬಲ್ಲಿತ್ತು ನೀರ್ನಿಲ್ಲದ ಪೇರಿನ ಜಾಲು ಗೊತ್ತಿಲ್ಲಕ ಈರ ಅಪ್ಪಗನೆ ಬಂಜೂರಿಲಕ್ಕೆ ನೋಡಿತ್ತನು ಈರ ಮೂಲಕ್ಕೆ ಎಣ್ಣಂಡ ಈರ್ನಿಲ್ಲದ ಪೇರಿನ ಜಾಲು ಗೊತ್ತಿಲ್ಲಕ್ಕ ಸರಿಯ ತಪ್ಪಂತ ಆ ಜನ್ನೆರ್ಲಿಜ್ಜಾಂಡೆ ಸುತ್ತಬಾರ್ದು ಒಂಜಿ ಸುಂದರಣ್ಣ ಆ ಕಾಲಟ್ಟು ಜನ್ನ ಬುಡೋಳಿಲಿಜ್ಜಾಂಡೆ ದಯಾನಂದ ಕತ್ತಾಲ್ ಸರ್ಲಿಜ್ಜಾಂಡ ಆ ಕಲಟ್ಟು ಎಂಚಿನ ನಡತದನ್ನು ಬಣ್ಪಿನವೇನು ಒಂಜಿ ದೈವ ಕೇಂದ್ರ ಈರ್ನ ಅಪ್ಪೆ ಈರ್ ಕೇನೋಡು ಅವು ಈರ್ ಎಂಕ್ ಎಂಚ ಬಂಡರು ಬಣದು ದೈವಡ ಕೇಂದ್ರ ಆ ದೈವದ 4 ಕಂಬದೊಳೆ ಮುಗಿತು ಬಿಡೋಡು ಅವೇನು ಈ ರೀತಿಯ ಮೂಲಕ ಏನು ಬರತ್ತೆ ಕೇನು ಬೆಟ್ಟಿಗೆ ದಾನೆ ಹಾಕೊಂಡು ಈರ್ನೆಲ್ಲದ ಪೇರಣ ಇದು ಜಾಲು ಗೊತ್ತಿಲ್ಲ ಕಾಣ ಇತ್ತೆ ಅಂಚತ್ತು ತಪ್ಪು ಬಂಡದಾದ ಗೊತ್ತುಂಡಣ್ಣ ಇತ್ತ ಈರ್ನ ದೈವದ ಮಿತ್ತಿರ ವಿಶ್ವಾಸ ಇಜ್ಜಿಂದ ಅಂಡತ್ತೆ ಇತ್ತ ಈರ್ನೆಲ್ಲ ದೈವಗೆ ಉಂಡು ಆಂಡಲು ಮಾವುಲು ನರ್ತಕಿಗೆ ಪಂಡು ಕೊಟ್ಟೇರು ಅಂಚ ಉಂಡು ಮನಸ್ಸಿಗೆ ಇತ್ತ ಈರೆಗೆ ದರ್ಶನ ವೈದ್ಯನ ಬಂಡಾರಿ ಅವು ಈರೆಗೆ ಎಂಚ ಗೊತ್ತಾಂಡು ಎಂಚ ಅವೇಂತ ಅಕಲ್ ಬನ್ನಿ ಎಂತ ಯಾರು ಪೂಜೆ ಮಲ್ಪನಾಗ ವ್ಯಾಪಾರ ಆರನೇ ದೇವರು ಬರ್ತೇರು ಬರ್ತಾವು ಆರ್ಲು ಬರ್ತೇರು ಅನ್ನ ಪಂಜುರ್ಲಿ ಬರ್ತೇರು ದೈವ ನೇಮೊಡಿಪ್ಪುನಾಗ ಬೊಕ್ಕೊಂಜಿ ವ್ಯಕ್ತಿಗೆ ಬರ್ರೆ ಬಲ್ಲಿ ಬಣ್ಪುನದಾಲ ಕಟ್ಟಿಜ್ಜಿ ಅರ್ಥ ಅಂಡೆ
ದೈವ ಚಾಕಿರಿಗೆ ಬರ್ಪುನಾಗೆ ಬರ್ರೆ ಬಲ್ಲಿಂತ ದಾಲಜ್ಜಿ ಅಂಚಂದ ಅವಳು ದೈವ ಬರ್ರೆ ಎಂಚ ಬತ್ತನಂದು ಕೇನೊಡ್ಡ ಅವಳು ದಾದ ಘಟನೆ ಆತನ ಬಣ್ಪು ನಾವು ಅವು ಹಿರೇಗಲ ಆ ಈರ್ನ ಕುಟುಂಬದಕ್ಲೆಗಲ ಆ ಪರಿಸರಡಿತ್ತಿನಗ್ಲೆಗಲ ಆ ದೈವಗಲ ಮಾತ್ರ ಗೊತ್ತು ಎಂಕಲ್ದ ಕೇಂದ್ರದಾದ ಬಂದ್ಬಿನಿಗೆ ಎನ್ನಗ ಈರು ದೈವದ ಚಾಕಿರಿ ಮಲ್ಪನೆಟ್ಟ ಹತ್ರ ಈರು ಭಾವನಾತ್ಮಕವಾದ ದೈವದ ಸೇವೆ ಮಲ್ಪನಾಗ ದೈವದ ಆವೇಶ ಈರೆಗೆ ಬರ್ಪನೆಟ್ಟು ಅಪರಾಧ ಇಜ್ಜಿ ಉಂಡೆ ಇಜ್ಜಿ ಅಂಚಾದು ಈರೆಗೆ ಬೈದಿನವು ಆ ಈರೆಗೆ ದೈವದ ಆವೇಶ ಬರ್ಪನವು ಇರ್ನ ತಪ್ಪಿಜ್ಜಿ ದೈವದ ಚಾಕಿರಿ ಮಲ್ಪನ ಮಾತ್ರ ಬರ್ಪನಿರೆಗೆ ಬಾಕಿ ಬರ್ತದು ಸಂತೆದ ಗಂಡೋಡು ಮಾರ್ಕೆಟೆಡ್ ಮೀಂದ ಮಾರ್ಕೆಟೆಡ್ ಅವಳು ಬರ್ಪಿನ ಹತ್ತತ್ತೆ ಅತೆ ಅಂಚಾಯ್ನೆಟ್ಟ ಹತ್ರ ಅವು ಇರೇ ಬರ್ಪನೆಟ್ಟ ಅಪರಾಧ ಅಜ್ಜಿ ಅಂಚಂದು ಇರು ದೈವದ ಮಿತ್ತೊಂಜಿ ದೈವ ಇರೆಗೆ ಬರ್ಪುನಾರ ಆದಿತ್ತದು ದೈವದ ಮಿತ್ತಿರ ಆ ವಿಷಯ ಪನೊಡುಂದಂಡ ಆ ಮೂಲು ಪನೆರೆ ಬಲ್ಲಿ ನನೊರ ನೇಮಾನಾಗ ದೈವಡನೆ ಕೇನ್ಲಿ ಅವು ಉಂಚೆ ಉಂಟು ಅವು ಬಂಧನ ಬಂತು ಕೇನ ಬರಿಮೇಡಿ ಕೇನ್ನಾಗ ಓ ಬಂಧನ ಉಂಡು ಒಂದು ಬರ್ಪುಂಡು ಬಂಧನ ಯಾನ್ ಕೇನ್ನಾಗ ಬಂಧನ ಉಂಡು ದೈವ ಬಂಧ ನೋಡಿತ್ತನ ಬಕ ನಿಖಿಲ ರಡಿಜ ಅಂತ ಮಿತ್ತು ಬೈದಿನಿ ಹೋಗು ಸರಿ ಅತ್ತೆ ಸರಿ ಸೊಲ್ಮೇಲು ಸುಂದರಣ್ಣ ಈರ್ನ ಒಂಜಿ ಮುಗ್ಧ ಪ್ರಶ್ನೆ ಎಂಕುಲ ಅಂಚ ಕೇಂಡಂದು ಬೇಜಾರು ಮಂತೊನೊಚ್ಚಿ ಈರ್ನ ಒಂದೇನು ಈರ್ನ ಅವಳು ತೀರ್ಮಾನ ಮಲ್ತೊನ್ಲ ಜನ್ನಣ್ಣ ಅಖೀರಿಗೆ ಬರ್ಪನ ವಿಷಯ ಸೀದ ವಿಷಯ ಬರಕ ನೇಮದ ಪೂರ ಚರ್ಚೆ ಇರದಿಲ್ಲ ಒಂಜಿ ಪ್ರಾಮುಖ್ಯ ಘಟ್ಟದಾದ ಕೆಂಡ ದೈವಾರಾಧನೆ ಮಾತ ವಿಭಾಗಡ್ಲ ಆ ಒಂದು ದೈವದ ಅಡಿಯಂಗನೊಡ್ಲ ತಪ್ಪು ತಾಂಗಲು ನಡತೊಂದು ಉದೇನು ಪೂರ ಸರಿ ಮಲ್ಪೆರೆ ದೈವದ ಕೊಡಿಯಟ್ಟು 14 ಗುತ್ತುಂಟು ನೂಲುಪಾಲು ಬ್ರಹ್ಮಸಭೆ ಬರಿಕೆಂಡ್ ಮೊಕ್ಕಲು ಪೂರ ಐತೊಲೆ ಸರಿ ಮಲ್ಪೊಡು ದೈವದ ಕೊಡಿಯಡ್ತ ವ್ಯತ್ಯಾಸ ಕಟ್ಟುನಾಯಡ್ ತಪ್ಪ ಅಂಡ ಮದಿಪುಡು ತತ್ತನ ಮಾಯೋಡು ಮಾಯಡು ತತ್ತನ ಮದಿಪುಡು ಅವು ಐತ ಕೊಡಿಯಡ್ ಸರಿ ಅವಡು ಅಂಚರ್ದು ಪಿದ ಹಿಡ್ದ ಆಪಿನಕ್ ಕಾನೂನಾತ್ಮಕವಾಯಿನಂಚೊತ್ತನ ವ್ಯವಸ್ಥೆ ದೈವದ ಅಡಿಯಂಗನೋಗಿ ನಿಮುಟ್ಟ ಬೈಚ್ ಅಪಗ ನಿಗುಲು ಪಿದ ಹಿಡ್ದು ಏತು ಹೋರಾಟ ಮಲ್ತನ್ಲ ಐಕೆ ಗೆಲ್ಪು ಬರಡುಂದಂಡ ಕಾನೂನಾತ್ಮಕವಾಯಿನಂಚೊತ್ತನ ಕ್ರಮ ನಿಖಲು ವಾ ರೀತಿ ಮಲ್ಪ ಯಾನಿತ್ತೆ ಪರವ ಸಂಘದ ಅಧ್ಯಕ್ಷರೆಲ್ಲ ಪಾತೆರಿಯನ್ ಈ ದಕ್ಷಿಣ ಕನ್ನಡ ಜಿಲ್ಲೆ ನೇಮಟ್ಟ 3 ಜನಾಂಗ ಪರವ ಪಂಬದ ನಲಿಕೆ ಈ ಪರವ ಪಂಬದ ನಲಿಕೆ 3 ಜನಾಂಗಲ ಒಗ್ಗಟ್ಟಾದಿ ಈ ನನಂಜಿ ವರ್ಗದಕ್ಕಲು ಉದ್ದೇಶಪೂರ್ವಕಲ ಆದಿಪ್ಪು ಅತ್ತರಂಡ ಬೋಡು ಒಂಜಿ ವೈಯಕ್ತಿಕ ವಿಷಯ ಅಂತ ಜನಾಂಗವು ಕೊನಪಡಂಚಿನ ವಿಷಯ ಆದಿಪ್ಪು ಅಂಚಾದ ಮಂತಿತ್ರಂಡ 3 ಜನಾಂಗ ನಮ್ಮ ಒಗ್ಗಟ್ಟಾದಿ ಅයි ಕೊಂಚ ಕಾರಣು ಕೊಂದರಡು ಒಂಜಿ ಕಂಪ್ಲೇಂಟ್ ಅನ್ಪಣೆ ಎಫ್ಐಆರ್ ಮಲ್ಪಣೆ ಜಾತಿನಿಂದ ಆತಂಡು ಅತ್ರ ನಂಜಿ ಬೇಲೆಗೂ ತೊಂದರೆ ಆತಂದು ಅನ್ಪಣಂಚಿನ ಕಾನೂನು ಐನು ಕೊಂದರಡು ಮಾತಾಡ ಒಗ್ಗಟ್ಟು ಮಲ್ತದು ದಯ ಪಂಡ ಇತ್ತೆ ತತ್ ದಂಕದ ಬೂರ್ದ ಆತಂಡು ಎಂಚ ಪಂಡ ಪಿಕ್ಚರ್ಲ ಬತ್ತುಂಡು ದೈವಾರಾಧನೆ ನಾಟಕಡ್ಲ ಬತ್ತುಂಡು ಇತ್ತೆ ಮಾತನ್ನ ಮೆರವಣಿಗೆಲುಂಡು ಬೆಂಗಳೂರು ಮೈಸೂರು ಬೊಂಬೈಡು ಮಾತ ಆ ಒಂದುಂಡು ಅವು ಆತನ ಪಂಡದ ನನೊಂಜಿ ಪಿಕ್ಚರ್ ಎಲ್ಲ ತಯಾರು ಮಲ್ಪರೆ ಬಲ್ಲಿ ಐನ ಒಂದು ವೇಳೆ ತಯಾರು ಮಲ್ಪರ್ದಿತ್ತರಂಡಲ್ಲ ಪಿಕ್ಚರ್ ಆದಿಪ್ಪು ನಾಟಕ ಆದಿಪ್ಪು ದೈವದ ಕೊಡ್ನಟ್ಟು ಮಾತ ಐದು ಪರಿಕರಿ ವಸ್ತುಲುಳ್ಳನ ಐನ ಕೊಡದ ನೈಜೀರಿಯത്തിൽ ಕೊನಪರೆ ಬಲ್ಲಿ ಯಕ್ಷಗಾನದ ಸ್ಟೈಲೇ ಬೇತುಂಡು ಆ ಪ್ರಕಾರ ಮಲ್ಪಾಡು ದೈವ ನಾಟಕದ ಕ್ರಮೊಟ್ಟೆ ಮಲ್ಪಾಡು ಅವೇನು ಬಿಡ್ದು ಒಂದು ಮಾಲೆ ಪಾಡೋಣ ದರ್ಶನ ಬರ್ಪಣಿ ಸಿರಿ ಕಟ್ಟುನಿ ಮಂತಿದ್ರ ನಮ್ಮ ಈ ದೈವಾರದಿಗೆ ನಮ್ಮನೇ ಒಂದು ಅವಹೇಳನ ಕೊಡತಲಕ ಹಾಪುಡು ಅಂಚೆ ಮನ್ಪರ ಬಲ್ಲಿ ಒಂದು ವೇಳೆ ఆయన దానాపును మన్పడంచిన కూడా కొనతనండ ఆయన ಕಾನೂನಾತ್ಮಕವಾದ ಸಂವಿಧಾನದ ಮಾತ್ರ ಕಾನೂನುಂಡ ಆ ಕಾನೂನು ಮಕ್ಕ ಪ್ರಕಾರ ಹೋರಾಟ ಮಾಡ್ತದ್ದು ఆయన ಉಂತವನಂಚಿನ ಕೆಲಸ ಕಾರ್ಯ ನಮ್ಮರ್ದ ಅವಡು ಸರ್ ಜನರೇ ಈತನಟ ಭಾರಿ ಪೊರ್ಲುಡು ದೈವಾರಾಧನದ ಕಲತ ವ್ಯತ್ಯಾಸ ಅವು ತಪ್ಪು ಮಲ್ತ ನಮ್ಮ ಮಲ್ತನ್ಲ ಸಮ ಸಮಾಜ ಮಲ್ತನ್ಲನೆ ಸಮ ರಡ್ಲ ನಾಲ ಮರ್ಗಿಲ್ಲ ತಪ್ಪೆ ಅವನ ಸಂಬಂಧ ದೈವ ಕಟ್ಟುನಕಲು ಬಂದ ಮುಗ್ದಿರಿ ಅದೇ ಪುನಗೆ ಮುಗ್ಧ ಮನಸ್ಸಿಗೆ ಏರ್ಲ ಬೇಜಾರ ಅಂತಾರಲ್ಲಿ ಮುಗ್ಧ ಮನಸ್ಸಿಗೆ ಬೇಜಾರ ಮಂತಿತ್ತರಂಡ ಅವು ಮಾತಾಡಲಿ ದೈವ ಕಟ್ಟ ಏರ್ಲ ಒಂಜಿ ಪಾಪದ ಒಂಜಿ ನಷ್ಟವಂತ ಒಂಜಿ ಬೇಜಾರಾದಿತ್ತರಂಡ ಆ ಮನಸ್ಸು ಎಣ್ಣೆನೆ ಅವು ಸಾಪನೆ ಅವು ತಿಕ್ಕುನಿಂದ ಕಾನೂನಾತ್ಮಕ ಮುಟ್ಟುನಿ ನಮ್ಮೆಂಚಬಹುದು ಒಂಜಿ ಸಾಮೂಹಿಕವಾದ ಒಂಜಿ ಪ್ರಾರ್ಥನೆ ಮತ್ತು ಒಂಚಿನ ಕಾರ್ಯವಂತು ನಿನ್ನ ನಿಕ್ಲೆ ದೈವಲೆ ತೂಲೆ ಸತ್ಯಲೆ ತೂಲೆ ಅನ್ಪಡ ಕೈ ಮುಗಿದ್ನುಲ್ಲನ ಅಂಚನೆ ಪುನಗ ನೆಕ್ಕದು ಮಾತನ್ರಿ ಆಯ್ನ ಮಾಡಿ ನನಮಿತ್ತ ಆ ತಪ್ಪ ಬಲ್ಲಿ ಸರಿ ಆತ್ಮೀಯ ವೀಕ್ಷಕ ಬಂಧುಗಳೇ ಬರೀ ವಿಶೇಷವಾದ ಇನ್ನಿತ ದೈವದ ಕಲ ಕಾರ್ಯಕ್ರಮಡು ದೈವಾರಾಧನೆ ಓಲು ಅಜತತ್ವದ ಓಲು ವ್ಯತ್ಯಾಸ ನೆತ್ತ ಬಗಿಟ್ಟು ಒಂಜಾತು ಪಾತ್ರಗತೆ ನಮ್ಮ ದೈವದ ಕಲಟ ಮಲ್ತ ಒಂಜಿ ದೈವಾರಾಧಕ್ಕೆ ಅದು ಯಾನು ವಿನಮ್ರವಾದ
ದೈವ ಆರಾಧಕಿರಡ ಒಂಜಿ ಕೈ ಜೋಡಿಸದು ವಿನಂತಿ ಮಲ್ಪುನದಾದ ಕೆಂಡ ನಮ್ಮ ದೈವ ನಮ್ಮ ಮೂಲಡೆ ಇಪ್ಪಡು ಅವೇನು ಒವೇ ಕಾರಣಗೂ ಯಕ್ಷಗಾನ ನಾಟಕ ಸಮ್ಮೇಳನ ನೆಟ್ಟು ಮಲ್ಪರೆ ಅವಕಾಶ ಕಲ್ಪಿಸವನ ಬುಡ್ಚಿ ಯಕ್ಷಗಾನ ಶೈಲಿಡು ನಾಟಕ ಶೈಲಿಡು ಅತ್ತಂಡ ಸಿನಿಮೀಯ ಶೈಲಿಡು ನಿಕುಲು ಮಲ್ಪರ್ನಂಡ ಐಕ ನಮ್ಮ ವಾರೀತಿಲ ಅಡ್ಡಿಜ್ಜಿ ಆತ ಮಾತ್ರ ತಂದೆ ದೈವದ ಕೊಡಿಯೇಟ್ ನಡಪನಂಚಿತ್ತ ನರ್ತನ ಸೇವೆನ ವಾ ಕಾರಣಗುಲ ನಿಕುಲು ಕನಪನ ಕೆಲಸ ಮಲ್ಪೊಚ್ಚಿ ಅಂಚಂದು ಮಲ್ತಂಡ ದಾನೆ ಅವಂತು ಕೇಂಡ ದೈವದ ಕೊಡಿಯೆಟ್ಟು ದೈವಾರಾಧನೆ ಮಲ್ಪುನಂಚಿತ್ತನ ಹಕ್ಕು ಮಲ್ಪಾವುನಂಚಿತ್ತನ ಹಕ್ಕು ಮಾತ ಜನಾಂಗುಗಿತ್ತನಂಡ ಅವು ನೇಮ ಕಟ್ಟುನಂಚಿತ್ತನ ಹಕ್ಕಿಪ್ಪುನು ಪರವ ಪಂಬದ ನಲಿಕೆಯ ಮೂಜಿ ಸಮುದಾಯಗೂ ಈ ಮೂಜಿ ಸಮುದಾಯಲ ಪರಿಶಿಷ್ಟ ಜಾತಿ ಒಂದು ಸರಕಾರದ ಎಂಕಲ್ನ ಭಾವನೆಲೆಗೆ ಗಾಸಿ ಆಪುನುಂದಾಂಡ ಎಂಕಲ ಮೂಜಿ ಸಮುದಾಯಲ ಒಗ್ಗಟ್ಟಾದ ನೆತ್ತ ಬಗೆಟ ಕಾನೂನು ರೀತಿಯ ಕ್ರಮ ಎಂಗ್ಲೆ ಸರಕಾರ ತಿಕ್ಕುಂಡ ಪಂಪನ ಪ್ರಾಮಾಣಿಕ ಪ್ರಯತ್ನ ಎಂಕುಲ್ಲ ಮಲ್ಪ ಎಂಗ್ಲಡ್ದೇತು ಸಾಧ್ಯತೆ ಉಂಡು ಆತ ಕಾನೂನಾತ್ಮಕವಾಯಿನಂಚಿತ್ತನ ಹೋರಾಟ ಎಂಕುಲ್ಲ ಮಲ್ಪ ಐಕ್ಬೋಡಾದು ಅಂಚಿತ್ತಿನಕ್ಕೆ ಅವಕಾಶ ಕೊರಂದೆ ಸಮಾಜ ನಮ್ಮ ಮಾತೆರ್ಲ ಒಗ್ಗಟ್ಟಿಡು ಒವೇ ಕಾರಣ ವಿನಾಕಾರಣವಾದ ಅಕ್ಕಲ್ನ ಮೋನೆ ಮೊಕ್ಕಲ್ನ ಮೋನೆ ಅಂಚಿಂಚ ಆ ಒಂದಿನಕ ಮಾತೆರ್ಲ ಗೆಂದೊಡು ರಂಗಭೂಮಿ ಕಲಾವಿದರ್ಲ ಬೆಂದೊಡು ಗೆಂದೊಡು ಚಲನಚಿತ್ರ ಕಲಾವಿದರ್ಲ ಬೆಂದೊಡು ಗೆಂದೊಡು ಮಾತ ರೀತಿದ ಕಲಾವಿದರ್ನ ಕುಲ್ಲ ಈ ನಟ ಗೆಲ್ಪುಗು ಗೆಲ್ಕ ಯಾಕಲೆಗ ಆವಡು ಅಂಚಂದು ಬೊಕ್ಕುರನ ಭಾವನೆಲೆಗೆ ಗಾಸಿ ಮಲ್ತದು ನಮ್ಮ ಒಯ್ಟ್ಲ ಗೆಂದು ನಂಚಿತ್ತಿನ ಒಂಜಿ ವ್ಯರ್ಥ ಪ್ರಯತ್ನ ಮಲ್ಪನ ತಪ್ಪು ಪಣದ ಬಂಡೊಂದು ಒಂಜಿ ಕಾಲುಡು ನಮ್ಮ ದೇಶಡು ನಮ್ಮ ತುಳುನಾಡುಡೆ ಎರುಣು ಕಡಪು ನಂಚಿತ್ತನ ಪದ್ಧತಿ ಇತ್ತುಂಡು ಅವು ಆ ಕಾರಣಗ ಅಪರಾಧ ಅಂದು ಒಂಜಿ ಪ್ರಾಣಿದಯ ಸಂಘದ ಹಿಡ್ದಾತ್ರ ಅವು ಎಂಚ ಉಂತುದುಂಡ ನಮ್ಮ ಉಂತುದಿನ ಅಂತ ಪೆತ್ತೆ ಆ ಎರು ಕಡಪನ ಪದ್ಧತಿ ಉಂತುದುಂಡು ಸತಿ ಸಹಗಮನ ಪದ್ಧತಿ ನಮ್ಮ ದೇಶೋಡಿತ್ತುಂಡು ಅವು ನಿಷೇಧಾದಿತ್ಯ ಅವು ಉಂತುದುಂಡು ಒಂಜಿ ಜಾತಿ ಜನಾಂಗದ ಪುದರ್ ಒಂಜಿ ದಲಿತ ಸಮುದಾಯಗ ಅವಹೇಳನ ಆಪುಣಂಡ ಆ ಪುದರ್ ಆ ಶಬ್ದ ಪಂಡಂದಂಡ ಎಂಗ್ಲ ಸಂಧಿ ಭಾರತ ನೋಡು ಆದಿರ್ದುಂಡು ಇತ್ತನಲ್ಲ ಪಂಡ್ರಜ್ಜಿ ಪಂಡಂದಂಡ ಕಾನೂನು ರೀತಿ ಅಪರಾಧ ಒಂದುವೇ ರೀತಿ ಎಂಗ್ಲ ದೈವಾರಾಧನೆಲ ಎಂಕಲ್ನ ಮೂಜಿ ಜನಾಂಗ ಕಟ್ಟನ ಎಂಕಲ್ನ ಮನಸ್ಸಿಗೆ ಮೂಜಿ ಜನಾಂಗಗಳ ಒಂಜಿ ಅವಹೇಳನ ಆಪುಂಡು ಅವು ಎಡ್ಡೆ ರೀತಿ ತೊಚ್ಪಲೆ ಹಾಳು ರೀತಿ ತೊಚ್ಪಲೆ ಅವು ಅವಹೇಳನ ಆಪುಂಡು ಪಣದಾನಗ ಕಟ್ಟಗಡೆக்கு ಎಂಕ್ಲೆಗೆ ಕೈಗೆ ಬಲ ಸರಪಲಿ ಪಾಡ್ದನ ಅಲ್ಲ ಕಾನೂನುಗೆ ಬಲ ಸರಪಲಿ ಪಾಡ್ದಿ ಆ ಕಾನೂನದ ಚೌಕಟ್ಟಿಗೆ ಖಂಡಿತವಾದ್ಲ ಪೋಪ ನೆಟ್ ಎಂಕಲ್ನ ಜೀವನೇ ದೈವಳಿಗೆ ಸಮರ್ಪಣೆ ಮಲ್ದ ನೆಟ್ ಜೀವ ಪೋಪುಂಡ ಪೋವಡೆ ಅಂದ್ ಜೀವ ಪೋಪುಂಡ ಪೋವಡೆ ಆಯಿನ ಆಪುಂಡು ದೈವಾನುಗ್ರಹ ಇತ್ತನಂದ ಖಂಡಿತವಾದ್ಲ ನೆರ್ತೆ ಎಂಕುಲು ಖಂಡಿತ ವಿಮುಖೇರ ಪೂಜಾ ಪಂಪನ ಪಾತೆರ ದೈವ ನರ್ತಕೆ ಅದ ಯಾನ ಈ ಪಾತೆರ ಪಂಡೊಂದು ಬುಕ ಏರನ ಒರಿ ಪಂಡ ಒರಿ ತಪ್ಪಾತಿದ್ರೆ ನಾವು ಆಡ ಪನ್ನಡ ಸಮಾಜಕ್ಕೆ ಎಂತ ಪೇರಬಲ್ಲಿ ಅಂಚ ಇನಿತ ಈ ಕಾರ್ಯಕ್ರಮ ಬಾರಿ ವಿಶೇಷವಾದ ಸೈಕಲ್ ಪ್ಯೂರ್ ಅಗರಬತ್ತಿ ಸಂದೈತ ಮಲ್ಪನಂಚುತ್ತನ ಕಾರ್ಯಕ್ರಮ ನಿಗಲು ಮಾತಿರ್ಲ ಈ ಜಾಹೀರಾತುದಾರನ ಪ್ರೋತ್ಸಾಹ ಮಲ್ಪಲೆ ಅಂಚನೆ ಒತ್ತು ಸಕೈಡ್ ಎಂಕ್ಲೆಗ ಆಭರಣ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮೊಕಲ್ನ ಸಹಕಾರ ಉಂಡು ಅವೆಲ್ಲ ನೆಂಪು ಮಲ್ತೊಂದು ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲ್ಲ ಚುಕ್ಕಿದಿ ಒಡ್ಡ ದುಂಬು ಎಲ್ಲಂಜಿದ ಶನಿವಾರದ ದೈವದ ಕಲ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೆ ಏರು ಬರ್ಪೇರು ಪಣಪನಂಚುತ್ತನ ವಿಚಾರನ ಕಾತೋಡು ಕಾತೊಂದಿಪ್ಪುಲೆ ಇನಿತ ದೈವದ ಕಲ ಕಾರ್ಯಕ್ರಮಗೂ ಮುಗಿತಲ್ಲ ಚುಕ್ಕಿದೀಪ ಮಾತ್ರೆಗಳ ಸೊಲ್ಮೆ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.